ಚೂಟಕೋ ವಿನಾಯಕ ನಿನ್ನು ವಿನಾ ಬ್ರೋ ಚೂಟಕೋ ವಿನಾಯಕ ನಿನ್ನು ವಿನಾ ಬ್ರೋ ಚೂಟಕೋ ರೇ ರೆವರು ನಾರು ವೇದ್ನರಾಜ ರೇ ರೆವರು ನಾರು ವೇದ್ನರಾಜ ರೇ ರೆವರು ನಾರು ವೇದ್ನರಾಜ ವಿನಾಯಕ ಅನಾಥ ರಕ್ಷಕ ಅನಾಥ ರಕ್ಷಕ ನೀವೇ ಗಾತ ಆತರಂಚಿ ನನ್ನು ಬ್ರೋವರಾದ ಆತರಂಚಿ ನನ್ನು ಬ್ರೋವರಾದ ವಿನಾಯಕ ನಿನ್ನು ವಿನಾ ಬ್ರೋ ಚೂಟಕೋ ರೇ ರೆವರು ನಾರು ವೇದ್ನರಾಜ ವಿನಾಯಕ. ಈ ಕಾರ್ಯಕ್ರಮದ ವ್ಯವಸ್ಥೆಗೆ ಚಿತ್ತರಂಜನ್ ರೈ ಬೊಕ್ಕ ಗಂಗಾರತ್ನ ದಂಪತಿಲು ಅರ್ನ ಮಗೆ ಮರ್ಮಲ್ ಅರ್ನ ಪರಿವಾರದ ಕುಲು ಪೂರ ಸೇರಿದು ಬಾರಿ ಶೋಕದ ವ್ಯವಸ್ಥೆಯನ್ನು ಮೂಲು ಮಲ್ತೊಂದುಲ್ಲೇರು. ನಮ್ಮ ಸುರೂತ ವರ್ಷದ ವ್ಯವಸ್ಥೆಗಳ ಇತ್ತದ ವ್ಯವಸ್ಥೆಗಳ ನಮ್ಮ ಮಸ್ತ್ ವ್ಯತ್ಯಾಸ ಅಂತೂಪ ಪೂರ್ಣ ಪ್ರಮಾಣಡ್ ಅರೇನು ನಿದ್ರೆಡ್ದು ಲಕ್ಕದಕ್ಕೆ ಎಂಡಲ್ಲ ನೆತ್ತ ವಿಷಯನೇ ಪಾತೇರ್ನು ಚಿತ್ತಣ್ಣೆ ಆತ ಪರ್ಟಿಕ್ಯುಲರ್ ಆದ ಪ್ರತಿ ಒಂಜಿ ಅಂಶಲ್ಲ ಐಕೆ ಗಮನ ದೀದೆ ಈ ಕಾರ್ಯಕ್ರಮದ ಅಟ್ಟಣೆ ಮಲ್ದೇರು. ಬೇತೆ ಬೇತೆ ಸ್ಪರ್ಧೆಲುಂಡು. ಆ ಸ್ಪರ್ಧೆಲು ಐದು ಪಕ್ಕ ನಂಗೆ ಉಪಹಾರದ ವ್ಯವಸ್ಥೆ, ಮಧ್ಯಾಹ್ನದ ವನಸ್ಥ ವ್ಯವಸ್ಥೆ, ಬಯ್ಯದ ಸ್ನೇಹಕೂಟದ ವ್ಯವಸ್ಥೆ ಒಂದೇನು ಪೂರ ಅಚ್ಚುಕಟ್ಟಾದ ಚಿತ್ತರಂಜನ್ ರೈ ದಂಪತಿಲು ಮಲ್ದೇರು. ಇನ್ನಿತ ಈ ಕಾರ್ಯಕ್ರಮ ಕಾಂಡೇಡ್ದು ಬಯ್ಯ ಮುಟ ನಡಪು ನಂಚಿನ ಕಾರ್ಯಕ್ರಮ ಪೊರ್ಲುಡು ನಡಪೋಡು ಪಂಡದು ನಮ್ಮೊಂದು ಬೈದಿನಂಚಿನ ದೈವ ದೇವರನ್ನು ಸುಗಿತೊಂದು ಮಹಾಗಣಪತಿನ ಸಾನ್ನಿಧ್ಯನ ಉಂಡು ಮಲ್ತದೆ ಪ್ರಾರ್ಥನೆ ಮಲ್ಪನ ಪೊರ್ತು ಚಿತ್ತಣ್ಣೆ ಬೊಕ್ಕ ಅರ್ನ ಶ್ರೀಮತಿ ಗಂಗಾರತ್ನ ಅಕುಲು ಸ್ವಸ್ತಿಕ ದೀವಡೊಂದು ಕೇನೊಂದಿಲ್ಲ. ಪೂದಿಲೆ ಪೂ ಕೇಪುರ ಅಡೆ ಗಂಗಾ ಕಡೆ ಬರಲಿ. തുടരല്ലാതെ ಈ ಜಾಗೇಡ್ ನೆಲೆಯಾಯಿನ ದೈವದೇವೇರು ನಾಗದೇವೇರು ಅಂಚನೆ ಪುರಾಲ್ದಪ್ಪೆ ರಾಜರಾಜೇಶ್ವರಿನೇ ಸ್ಮರಣೆ ಮಲ್ತೊಂದು ಪಡು ಚಿತ್ತರಂಜನ್ ರೈ ಬೊಕ್ಕ ಗಂಗಾರತ್ನ ದಂಪತಿಲು ತುಡರರ್ಲಾಯರು ಅವರ ಮಾತೆರ ಲಕ್ಕದುಂತುಗ ಒಂಜಿ ಕೈ ಮುಗಿದು ನಮ್ಮ ಮಾತೆರ್ಲ ಪ್ರಾರ್ಥನೆ ಮಲ್ಪುಗ ಸದಾನಂದ ಶೆಟ್ಟರ್ನ ನೇತೃತ್ವದ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ನೆತ್ತ ನಿರೇಳು ನಡಪು ನಂಚಿನ ಮರಿಯಲದ ಮಿನದನ ಕಾರ್ಯಕ್ರಮನ ನಮ್ಮೊಂದು ಬೈದಿನಂಚಿನ ದೈವ ದೇವೇರು ಪೊರ್ಲುಡು ನಡಪಾದ ಕೊರಡೊಂದು ಬತ್ತಿಡೆ ಪ್ರಾರ್ಥನೆ ಮಲ್ಪುಗ ಸೊಲ್ಮೆ ಅಂಚ ಆ ಒಟ್ಟೆ ಬಂಟೆ ಪಂತಡ್ ಪಾಲು ಪಡೆಪಿನಕುಲು ಐಕ್ ಬೋಡಿತ್ತಿನ ವಸ್ತುಲೇನು ಕೊನ ಬರೋಡು ಆ ವಸ್ತುದಾದ ಅಂದ ನಂಗೆ ಗೊತ್ತುಂಡು.
ಆ ವಸ್ತುದ ಪ್ರಾಯೋಜಕರ ನಕಲು ದುಂಬೆ ನಂಗೆ ಪಟ್ಟಿ ಕೊಡ್ತೇರು ಇಂಚಿನ ನಕಲು ಇನಿ ಆ ಹೊಟ್ಟೆ ಬಂಟೆ ಸ್ಪರ್ಧೆಡೆ ಪಾಲ್ಪಡೆಪೇರು ಅಂಚಾದ ಏರು ಪೂರ ಪುದರು ಕೊಡ್ತಾರ ಅಕುಲು ಕೊರಂದಿ ನಕಲು ನಲ್ಲ ಕೊರೊಳ್ಳಿ ರಡ್ಡರ ಸಾರ ಬರೊಂದುಂಡು ತುಲೆ ಆಮೇಟ್ ಬರೊಂದುಂಡು ಕಟ್ಟದು ಪಾಡ್ದೇರು ರಡ್ಡರೆ ಸಾರ ರೂಪಾಯಿ ಅವೇನೆ ಅವರ ಪುದರ್ ಪನ್ಲೆ ಒಂಜಿ ರಾಜಗೋಪಾಲ್ ರೈ ಜಗದೀಶ್ ಅಡ್ಯಾರ್ ದೇವಿ ಚರಣ್ ಪಚ್ಚಣ್ಣಿ ರಘುವಣ್ಣಿ ಬಾವೇರು ಪ್ರದೀಪ್ ಅಡ್ಯಾರ್ ಅವು ಎಂಕಲ ಮಾತಿರ್ನಲ್ಲ ಬಾವಿ ಶ್ರೀನಾಥ್ ರೈ ನವನೀತ್ ಕದ್ರಿ ರವೀಂದ್ರ ಶೆಟ್ಟಿ ರಾಮಚಂದ್ರ ಆಳ್ವ ನಾಗೇಶ್ ಶೆಟ್ಟಿ ಶ್ರೀರಾಮ್ ಶೆಟ್ಟಿ ಶಶಿರಾಜ್ ಶೆಟ್ಟಿ ರಾಮಚಂದ್ರ ಕಮಲೇಶ್ ನಿಂಚಿನಿ ತಾರನಾಥ್ ಗಣೇಶ್ ಮಳ್ಳಿ ರತನ್ ಶ್ರೀನಾಥ್ ಕೊಂಡೆ ದಿನೇಶ್ ಶೆಟ್ಟಿ ವಿಜಯಕ್ಕ ಖುಷಿ ಅಕ್ಕ ಜಗದೀಶ್ ಸರ್ವಣಿ ರವಿರಾಜ್ ಜಗದೀಶ್ ಆಳ್ವ ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಸ್ಥಾಪಕ ಅಧ್ಯಕ್ಷರು ಎ ಸದಾನಂದ ಶೆಟ್ಟರ್ ಕಾರ್ಯಕ್ರಮಕ್ಕೆ ಬರೊಂದುಲ್ಲೇರು ಅರೇನೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪುವ ನಡಪುಂಡು ಇತ್ತೆ ಸುರುಕು ಹೊಟ್ಟೆ ಬಂಟೆ ಸ್ಪರ್ಧೆದ ಪಟ್ಟಿ ರಮನಾಥ್ ಹರೀಶ್ ಜಪ್ಪು ವಿದ್ಯಾಧರ್ ಮುಲ್ಕಿ ಒಂದು ಹತ್ತಂದೆ ನನ್ನ ಏರಾಂಡಲ ಸ್ಪಾನ್ಸರ್ ಮನ್ಪುನ ಕುಲಿತ್ತಂಡ ರಡ್ಡರೆ ಸಾವಿರ ರೂಪಾಯಿನ ಬೊಕ್ಕ ಪೊಂಜೋಲ್ಲ ರಿಜಿಸ್ಟ್ರೇಷನ್ ಮನ್ಪುಲೇಕ್ ಒಂಜೇಕ್ಕೆ ರಡ್ಡರೆ ಸಾರ ಶ್ರೀನಾಥ್ ಕೊಂಡೆ ಅಲ್ಲ ಜಿತೇಂದ್ರ ಇರಲ್ಲ ಬರೇಲೆ
ಏನು ವೇದಿಕೆಯಲ್ಲಿ ತೊಂಬರೋಡು ದೇವಿಚರಣ್ ಶೆಟ್ರು ವೇದಿಕೆಗೆ ಅತಿಥಿಯಲ್ಲಿ ತೊಂಬಲೆ ಅಧ್ಯಕ್ಷರಾಯನ ಎ ಸದಾನಂದ ಶೆಟ್ರು ಅರ್ನ ಶ್ರೀಮತಿ ಮೈನಾ ಸದಾನಂದ ಶೆಟ್ಟಿ ಹಿರಿಯರಾಯನ ಶೆಡ್ಡೆ ಮಂಜುನಾಥ್ ಭಂಡಾರ್ಲು ಪಾರ್ಲೆಗುತ್ತು ಭುಜಂಗ ಶೆಟ್ರು ಗುಂಡಿಲ ಶಂಕರ್ ಶೆಟ್ರು ಅಂಚನೆ ಪಡು ಚಿತ್ತರಂಜನ್ ರೈ ಬೊಕ್ಕ ಗಂಗಾರತ್ನ ದಂಪತಿಲು ವೇದಿಕೆ ಬರೋಡೊಂದು ಕೇನೊಂದುಲ್ಲ. ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ದ ಒತ್ತಿದ ನಡಪುಣ ಜಿತ್ತಿನ ಮರ್ಯಾಲದ ಮಿನ್ನದನದ ಈ ಉದ್ಘಾಟನಾ ಸಮಾರಂಭಡು ಇನ್ನು ಮಸ್ತ್ ಜನ ನಮ್ಮ ಸ್ಥಾಪಕ ಅಧ್ಯಕ್ಷ ರಂಜನೆ ಮಸ್ತ್ ಜನ ಗಣ್ಯರುಳ್ಳರಿ ನಮ್ಮ ಚಿತ್ತನಲ್ಪ ಒಂದು ಸತತ 4ನೇ ವರ್ಷ ಬಾರಿ ಗೌಜಿಡ್ ಗಮ್ಮತ್ತರು ನಡ್ತೊಂದುಂಡು ನಮ್ಮ ಟ್ರಸ್ಟ್ದ ಮಾತ್ರ ಜನಕ್ಕುಲ್ಲ ಸುಮಾರು ದಿನದಿಂದ ನೆಕ್ ಬಾರಿ ಕೆಲಸ ಮಲ್ತೊಂದುಲ್ಲೇರು ಚಿತ್ತನ್ನೇ ಸಾಧಾರಣ ಏತು ಸಮಯದಿಂದ ಇಂದೇ ಚಿಂತಾರೆ ಅವು ಒಂಜಿ ಬಾರಿ ಪೊರ್ಲಾವಡು ಆತೊಂಜಿ ಮಾತೆರೆಗ್ಲ ಬೈದಿನಾಗ್ಲೆ ಖುಷಿ ಆವಡು ವೇ ಒಂಜಿ ಕಮ್ಮಿ ಆಯರಬಲ್ಲಿ ಅಂಚ ಆ ಒಂಜಿ ಮನಸ್ಸಿಡು ಬಾರಿ ಎಡ್ಡೆ ರೀತಿ ಕೆಲಸ ಮಲ್ತೊಂದುಲ್ಲೇರು ಬಾರಿ ಪೊರ್ಲಾತಂಡು ಈ ದೊಂಪ ಅರೇಂಜ್ಮೆಂಟ್ ಪೂರ ಅಂಚ ಅದು ಬಾರಿ ಕ್ರಮೋಟು ಮಲ್ತಿನ ಜಿತ್ತಿನ ನೆತ್ತ ಜವಾಬ್ದಾರಿ ನೆತ್ತ ಜಿತ್ತಿನ ಎಂಗ್ಲ ಚಿತ್ತನ್ನಾಗ ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ದ ಪರವಾದ ಯಾನ್ ದಿಂಜಿನ ಹೃದಯ ಸ್ವಾಗತ ಕೊರೊಂದುಲ್ಲೆ ಅಂಜನೆ ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ನ ಉದಿಪಾನ ಮಲ್ತದು ನೆತ್ತ ಮುಖಾಂತರ ಮಸ್ತ್ ಕಾರ್ಯಕ್ರಮಗಳು ಮಲ್ತದು ಬಂಟ್ರ ಸಮಾಜ ಗತ್ತಂದೆ ಮಾತ ಸಮಾಜಕ್ಕುಲ್ಲ ಒಂಜಿ ಸಾಕಾರ ಕೊರೊಂದು ಏತೋ ಬಂಟ್ರ ಜವನಿರಿಗೆ ಒಂಜಿ ಎಡ್ಡೆ ವೇದಿಕೆ ಕೊರ್ದು ಆಗ್ಲೇನು ಒಂಜಿ ನಾಯಕತ್ವದ ಗುಣ ಇತ್ತನಲ್ಲ ನಾಯಕತ್ವ ಸ್ವಭಾವನಂಜಿತ್ತನ ಒಂಜಿ ಮಾರ್ಗದರ್ಶನ ಕೊರ್ದು ಇನ್ನು ಈ ಸಂಸ್ಥೆಯನ್ನು ಎಡ್ಡೆ ರೀತಿ ನಡಪ ಒಂದು ಪುನಃ ಎಂಗಿಲ್ನ ಈ ನೆತ್ತ ಅಧ್ಯಕ್ಷರ್ಲಂದು ಉದ್ಘಾಟನೆ ಈತ ಮಲ್ಪುಲ್ಲಾರೆ ಅಂಜಿತ್ತಿನ ಎಂಗಿಲ್ನ ಮಾರ್ಗದರ್ಶರಾಯಿನ ಎ ಸದಾನಂದ ಶೆಟ್ಟಿನ ಯಾನು ದಿಂಜಿನ ಹೃದಯ ಸ್ವಾಗತ ಕೊರೊಂದುಲ್ಲೆ ಅಂಜನೆ ಆರೆನ ಶ್ರೀಮತಿ ಮೈನಾ ಎ ಸದಾನಂದ ಶೆಟ್ರಲ್ಲ ಮಾತ ಕಾರ್ಯಕ್ರಮಗಳ ಎಂಗ್ಲೊಟ್ಟಿಗೆ ಎತ್ತೊಂದು ಮಾತ ಎಂಗ್ಲ ಪೊಂಜನಗ್ಲೆಗೆ ಬೆರಿಬಿಟ್ಟೊಂದು ಅಗ್ಲೆಗೆ ಸ್ಫೂರ್ತಿ ದಿಂಜ ಒಂದು ಈ ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ದ ಒಂಜಿ ಗತ್ತಿದ ಒಂದು ಈತಿ ಮಲ್ಲ ಕಾರ್ಯಕ್ರಮ ಆವಡಂದಾಂಡ ಐಟ್ರಿಗೆ ಆರ್ನ ಸಹಕಾರ ಮಸ್ತುಂಡು ಆರೆಗಳ ಯಾನ್ ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ದ ಪರವಾದ ದಿಂಜ ಸ್ವಾಗತ ಕೊರೊಂದುಲ್ಲೆ ಅಂಜನೆ ಎಂಗ್ಲ ಚಿತ್ತಣ್ಣನ ಶ್ರೀಮತಿ ಗಂಗಾರತ್ನ ಆರಿಜಿನ ಓಲಾಪುಜಿ ದಯಪಂಡ ಮುರನೆ ಎಂಗ್ಲು ಕಾಲು ಇಡೆಗೆ ಒಂಜಿ ಬರ್ರೆ ಪಂಡಿತರು ಜಿತ್ತನೆ ತುಯರ ಬತ್ತ ಬಾರಿ ಗರ್ದದ ವನಸ್ಸು ಮಧ್ಯಾಹ್ನಡು ಬಾರಿ ಗಮ್ಮತ್ತ ವನಸ್ ಕೊರ್ದು ಬಂಡ ಆ ವನಸ್ ಕೊರ್ಪುನು ಗಮ್ಮತ್ತು ಮಾತೆರೆಗ್ಲ ಒಂಜಿ ಉನ್ಪವನ್ ಬಂಡ ಆರೆಗೆ ಬಾರಿ ಒಂಜಿ ಆರೆಗೆ ಒಂಜಿ ಬಾರಿ ಮಲ್ಲ ಖುಷಿ ಅಂಚ ಬಾರಿ ಉಲ್ಲಾಸೋಡೆ ನೇತ ಕೆಲಸ ಮಲ್ತೊಂದುಲ್ಲೇರು ಗಂಗಾರತ್ನ ಆರೆಗ್ಲ ಎಂಗ್ಲನ ಟ್ರಸ್ಟ್ದ ಪರವಾದ ಇಂಜಿನಿಯರ್ ಸ್ವಾಗತನ ಕೊರೊಂದುಲ್ಲೆ ಬಕ್ಕ ಎಂಗ್ಲು ವೇ ಒಂಜಿ ಕಾರ್ಯಕ್ರಮ ಮಲ್ಪುಂದಾಂಡ ಸುಳ್ಯದಾಕಲು ಎಂಗ್ಲೇರ್ ದುಂಬು ಇಡೆ ಎತ್ತುವೇರು ವೇ ಒಂಜಿ ಕಾರ್ಯಕ್ರಮಗಳು ಎತ್ತಿನದಾಂಡ ಬಸ್ ಮಲ್ತೊಂದು ಬಾರಿ ಬೇಗ ಬತ್ತದು ಎಂಗ್ಲ ಮಾತ ನೆಕ್ಲ ಯಶಸ್ವಿ ಅದು ಆರ ಕಾರಣ ಒಂಜಿ ಕರ್ತೇರ ಅದು ಲೇರಕ್ಲ ಅಂಚೆ ಅಲ್ಪದಾನೆ ವರಿ ಅಕ್ಲ ಸದಸ್ಯೆ ನಮ್ಮರೇ ಸುಧಾಕರ್ ರೈಕುಲು ಆರು 105 ಸರ್ತಿ ವಾರಿ ಮಲ್ಲ ಸಂಗತಿ ಕೇನ್ನಗನೆ ರೋಮಾಂಚನ 105 ಸರ್ತಿ ಒಂಜಿ ಬ್ಲಡ್ ಕೊರ್ಪುನ್ ಬಂಡ ಸೊಲ್ಲ ಬಜ್ಜಿ ಅವಳು 53 ಸಾಯಿನಾರೆಗೆ ಅವಳು ಒಂಜಿ ಬಂಟ್ರ ಸಂಗಡ ಬಂಟ್ರ ಹಾಸ್ಟೆಲ್ ಇತ್ತು ಒಂಜಿ ಜವನಿ ಅಂಚಿನ ಜನ ಒಂಜಿ 105 ಸರ್ತಿ ನೆತ್ತೇರು ಕೊಡ್ತೇರು ಬಂಡ ಬಾರಿ ಮಲ್ಲ ನಮ್ಮ ಪೆರ್ಮೆದ ವಿಷಯ ಆರೆಗೆ ಇಡೀ ರಾಜ್ಯೋಡು ಅವಳು ಸನ್ಮಾನ ಉಂಟು ನಮ್ಮಲ್ಲ ಆರೆ ಗುರುತಿಸದು ನಮ್ಮ ಸದಾನಂದ ಶೆಟ್ಟಿನ ನೇತೃತ್ವದ ಈ ತಾರಿಗೆ ಸನ್ಮಾನ ಮನ್ಪರುಂಡು ಆರೆಗಳ ಯಾನ್ ದಿಂಜನಿದೆ ಸ್ವಾಗತ ಕೊರೊಂದುಲ್ಲೆ ಅಂಜನೆ ಎಂಗ್ಲ ಹಿರಿಯರೈನ ಪಾರ್ಲೆ ಗೊತ್ತು ಭುಜಂಗನ್ನುಲ್ಲೇರು ಆರ್ಲ ಎಂಗ್ಲ ಮಾತ ಕೆಲಸಗಳು ಎಡ್ಡೆ ರೀತಿದು ಬೆರಿಸಾಯ ಇತ್ತೊಂದು ಕೆಲಸ ಮಲ್ಪುನಾರು ಆರೆಗ್ಲ ದಿಂಜನಿದೆ ಸ್ವಾಗತ ಕೊರೊಂದು ಬೊಕೊಂಜಿ ಎಂಗ್ಲ ಮಂಜುನಾಥ್ ಭಂಡಾರ್ಲು ಬಂಡ ಶೆಟ್ರ ಸಮಾಜ ಗುರ್ತಜ್ಜನ್ನಗ್ಲಿಜ್ಜಿ ಮಾತ ಒಂಜಿ ಕಾರ್ಯಕ್ರಮಗಳ ಎದುರುಂತೊಂದು ಅವೇನು ಸುಧಾರ್ಥ ಕೊರ್ಪುನಾರು ಒಂಜಿ ಸುಧಾರಣೆ ಒಂಜಿ ನಂಬರ್ 1 ಜನ ಪನ್ನುಲಿ ಮಂಜುನಾಥ್ ಭಂಡಾರ್ಲು ಆರೆಗ್ಲ ಯಾನ್ ದಿಂಜನಿದೆ ಸ್ವಾಗತ ಕೊರೊಂದು ಎಂಗ್ಲ ಬಿನ್ನೆ ದುರಿಯರು ಗುಂಡಿಲ ಶಂಕರ್ ಶೆಟ್ರು ಆರ್ಲ ಎಂಗ್ಲ ಈ ಕಾರ್ಯಕ್ರಮ ಭಾಗವಹಿಸಿದ್ರೆ ಆರೆಗ್ಲ ದಿಂಜನಿದೆ ಸ್ವಾಗತ ಕೊರೊಂದುಲ್ಲೆ ಅಂಜನೆ ಎಂಗ್ಲ ಮಹಿಳಾ ಪ್ರತಿನಿಧಿ ಮಹಿಳಾ ಅಧ್ಯಕ್ಷರು ಆರು ಪಾಪ ವೈಕಲ ಸೈ
ಅನ್ನ ಏಪಲ ಪನರ ಉಂಡು ಒವ್ವೇ ಒಂಜಿ ಕಾರ್ಯಕ್ರಮ ಮಲ್ತಂದಾಂಡ ಒಂದು ಕಾಸು ಒರಿತು ಕೊರ್ಪುನು ಪಂಡ ಎಂಗ್ಲ ಪೊಂಜೆನಕ್ಲು ಮಾತ್ರ ಇಲ್ಲೆಲ್ಲ ಒಂದು ಒರಿಪುನಕ್ಲು ಅವು ಮುಲ್ಪಲ ತೋಪತ್ತು ಕೊಡ್ತೇರು ಒವ್ವೇ ಒಂಜಿ ಕಾರ್ಯಕ್ರಮ ಅವಡು ಐನು ಎಡ್ಡ ರೀತಿ ನಡಪದು ಆ ಟ್ರಸ್ಟ್ಗೆ ಒಂತೆ ಒರಿಪತ್ತು ಕೊರ್ಪುನ ಜಿತ್ತಿನ ಐನ ಬೆನ್ನೋಲ್ ಬುಲ್ಲೇರು ಎಂಗ್ಲ ವಿಜಯಕ್ಕ ಆರೆಗ್ಲ ಯಾನು ದಿಂಜದಿದ್ದೇಡು ಸ್ವಾಗತ ಕೊರೊಂದುಲ್ಲೆ ಬೊಕ್ಕೋರಿ ಎಂಕ್ಲನೆ ಮಲ್ಲ ವಾಗ್ಮಿಯಾರ್ ಆರೆ ಬುದ್ಧಿಮಾಂದ್ಯ ಒಂಜಿ ಸ್ಕೂಲು ನಡಪದು ಇನಿ ಇಡೀ ರಾಜ್ಯಡೆ ಬೇಸಿನ ಪುದರ್ ಪಡೆದಿದ್ದಾರೆ ಎಂಗ್ಲ ಪ್ರಧಾನ ಕಾರ್ಯದರ್ಶಿ ವಸಂತ ಸಿಟ್ರುಲ್ಲೇರು ಆರೆಲ್ಲ ಯಾನು ಸ್ವಾಗತ ಕೊರೊಂದುಲ್ಲೆ ಅಂಚನೆ ಎಂಗ್ಲ ಉಳ್ಳಲ ವಲಯದ ಅಧ್ಯಕ್ಷರು ಜಿತೇಂದ್ರರು ಒಯ್ಕಲ ಸಯ್ಯಾರ್ ಎಂಜಿನ ಪಂಡಲ ದುಂಬುಂತು ದಾರಿಗೆ ಏತು ಮಂದಲ್ ಕಮ್ಮಿದ ತೋಜುನು ಅಂಜಿನ ಎಂಗ್ಲ ಜಿತೇಂದ್ರ ಶೆಟ್ಟರುಲ್ಲೇರು ಆರೆಗಳ ಸ್ವಾಗತ ಕೊರೊಂದು ಬತ್ತು ಬಿನ್ನೆರಣ ಇತ್ತೀಷ್ಟೆರಣ ಸೇರೊಂದಿನ ಚಿತ್ತಿನ ಮಾತೆರೆನ್ಲ ಏನಿತ ಇಲೇಸಿಗೆ ಆತ್ಮೀಯವಾದ ಎದುಕೊಂಡೇರು ಸಂಘಟನಾಕಾರಿ ಅಂತಿರು ರಾಜಗೋಪಾಲ್ ರೈ ಅರೆನ್ಲ ಮೋಕೆಡ್ ಎದುಕೊನ ಈ ಪೊರ್ಲಗಂಟದ ಲೇಸಿಗೆ ಉದಿಪನದ ಶ್ರೀ ಸದಾನಂದ ಶೆಟ್ರು ಅಂಚನೆ ಶ್ರೀಮತಿ ಮೈನಾಜ್ ವೇದಿಕೆಡತಿನ ಚಿತ್ತಿನ ಮಾತೆರ್ ಲಕ್ಲೆಗೆ ಕೈತಾಂಗನ್ನು ಕೊರ್ದು ತುಡಾರನ ಅರ್ಲಾದ ತುಡಾರಿಗೆ ಇನಿತ ದಿನ ಎತ್ತರದ ಮಿತ್ತ ಚಾಬಡ್ ಅರ್ಲಾ ಬಂದುಲ್ಲ ಸಿರಿ ತುಡಾರು ಬಂದುಲ ತುಳುಟೊಂಜಿ ಬಾರಿ ಪೊರ್ಲಗಂಟದ ಪಾತೆರೊಂಡು ದಾದಾಂದ ಪಂಡ ತೂವೊಡೆ ಪಲ ಬುಲ್ಪು ತೋಜಾವಡೆ ಪಲ ಬುಲ್ಪು ತೂವೊಡು ಏಪಲ ಬುಲ್ಪು ತೋಜಾವಡೆ ಪಲ ಬುಲ್ಪು ತೂದು ತೋಜಾದು ತಾನ ಉಡುಗೆ ಬುಲ್ಪು ಊರುಗುಲ ಬುಲ್ಪಾಲ ಇಲ್ಲುಗುಲ ಬುಲ್ಪಾಲ ಅರ್ಲುನ ಬುಲ್ಪುಗುಲ ಈ ಬುಲ್ಪಾಲ ಪನ್ಪನ ಪಾತೆರದಂಚ ಈ ಎತ್ತರದ ಮಿತ್ತ ಚಾಬಡ್ ಶ್ರೀ ಸದಾನಂದ ಶೆಟ್ರಿನ ಸದಾಶಯದೊಟ್ಟಿಗೆ ಅರ್ಲೊಂದು ಚಿತ್ತನ ಸಿರಿ ತುಡರ್ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ಗೆ ಎಡ್ಡೆಪ್ಪುದ ತುಡರಾವಡ್ ಗೇನದ ತುಡರಾವಡ್ ಐಸಿರದ ತುಡರಾವಡ್ ಪಣದ ದೇವರಡ ಪ್ರಾರ್ಥನೆ ಮಲ್ತೊಂದು ಕಾರ್ಯಕ್ರಮಗೂ ಉದಿಪನದ ಸಿರಿಬಲ್ಪುದ ಐಸಿರಣ ಈ ಪರ್ತುಗು ದಿಂಜಾ ಬಂದುಲ್ಲ ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಅಂಚನೆ ನನ್ನ ದುಂಬುಗು ಉದಿಪನದ ಈ ಲೇಸು ನನಾತ್ ಅರ್ಥಪೂರ್ಣ ಮನ್ಪುಡು ಪನ್ಪನ ಚಿತ್ತಿನ ಬರುಟ್ಟು ಕಲಸಿಡು ದಿಂಜಾನ ಚಿತ್ತಿನ ಬಾರಗ ಪಿಂಗಾರದ ಗರಿನ ಅರಲ್ತದ ಊರ್ದು ಈ ಲೇಸಿಗೆ ಉದಿಪನನ ನನಾತ್ ಐಸಿರಡ ದಿಂಜಾವಡು ಪಣದು ಶ್ರೀ ಸದಾನಂದ ಶೆಟ್ಟಡ ವಿನಂತಿನ ಮಲ್ತೊಂದುಲ್ಲ ವೇದಿಕೆಡತಿನ ಚಿತ್ತಿನ ಮಾತಿರ್ಲ ಕ್ರಮಬದ್ಧವಾದ ಕುಂತುದು ಸಾಕಾರ ಕೊರಡು ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಶುರುವಾದ 2ನೇ ವರ್ಷೋಡು ಸದಣ್ಣೆ ಪಂಡೇರು ಐತ ಬಗ್ಗೆ ದಾದಾನ ಒಂದು ದಾಖಲಾತಿದ ಕೆಲಸ ಆವಡು ಪಂಡದು ಒಂಜಿ ಪತ್ರಿಕೆ ಇತ್ತಂಡ ಐತ ಮುಖಾಂತರವಾದ ನಮ್ಮ ಚಟುವಟಿಕೆನ ಜನಗಳಿಗೆ ತಿರುಪಾಯರಾಪುಂಡು ಬುಕ್ಕ ಐತ ಒಂಜಿ ಅಸ್ತಿತ್ವನು ಜನಗಳಿಗೆ ಮುಟ್ಟಾಯರಾಪುಂಡು ಆ ದೃಷ್ಟಿಡ್ ಎಂಗ್ಲ ಟ್ರಸ್ಟ್ದ 2ನೇ ವರ್ಷ ಸದಾಶಯ ಪನ್ಪಿನ ಮಾತೆರ್ನ ಸಲ್ಮಂತದ ಒಂಜಿ ಪತ್ರಿಕೆಯನ್ನು ಶುರು ಮಲ್ದ ಮಾತೃ ಸಂಗೋಡು ಸಂಪರ್ಕ ಪತ್ರಿಕೆ ನಡತೊಂದುಂಡು 7 ವರ್ಷ ಆ ಪತ್ರಿಕೆದ ಸಂಪಾದಕಿಯಾದ ಕೆಲಸ ಮಲ್ತನ ಏನನೇ ನೇತ ಸಂಪಾದಕರಾದ ಪ್ರಧಾನ ಸಂಪಾದಕರಾದ ಮಲ್ದೇರು ಕದ್ರಿ ನವನೀತ್ ಶೆಟ್ರು ಬೊಕ್ಕ ತೀರ್ಥಹಳ್ಳಿ ವಿಶ್ವನಾಥ್ ಶೆಟ್ರು ಸಂಪಾದಕರಾದ ಇತ್ತದು 3 ತಿಂಗಳುಗರ ಈ ಪತ್ರಿಕೆಯನ್ನು ಬಿಡುಗಡೆ ಮಲ್ಪುನಂಚಿನ ಒಂಜಿ ಕೆಲಸ ಮಲ್ದ ಸುರುತ ಪತ್ರಿಕೆನ ವಿನಯ್ ಹೆಗ್ಡ್ರು ಕುಡ್ಲಾಡು ಬಿಡುಗಡೆ ಮಲ್ತೇರು ಐದು ಬೊಕ್ಕ ಪ್ರತಿ 3 ತಿಂಗಳುಗರ ಬುಡಂದೆ ಈ ಪತ್ರಿಕೆ ಬರೋದುಂಡು ಅಂಡ್ ವಿಶೇಷವಾದ ಎಂಕಲ್ನ ವಾರ್ಷಿಕೋತ್ಸವದ ಪೊರ್ತುಡು ಒಂಜಿ ಬೊಕ್ಕ ಈ ಮರಿಯಾಲದ ಮಿನದನಾಥನ ಆಟಿದ ಕೂಟದ ಪೊರ್ತುಡು ನಾನೊಂಜಿ ವಿಶೇಷ ಸಂಚಿಕೆಯನ್ನು ಬಿಡುಗಡೆ ಮಲ್ಪನಂಚಿನ ಒಂಜಿ ಸಂಪ್ರದಾಯ ನೆಂಗ್ಲ ದಿವೊಂದ ಅಂಚನೆ ಇದು 4ನೇ ವರ್ಷದ ಈ ಒಂಜಿ ಪತ್ರಿಕೆ ಇನಿ ಒಂಜಿ ಮಲ್ಲ ಸಂಚಿಕೆ ಆಯ್ತು ಪಂಡ ವಿಶೇಷ ಸಂಚಿಕೆ ಆದ ಈ ಮರಿಯಾಲದ ಮಿನದನದ ಪೊರ್ತುಡು ಬಿಡುಗಡೆ ಆಯರ ಉಂಡು ಎಡೆಡ್ಡೆ ಲೇಖನಲು ಉಂಡು
ಎಂಗಳು ಮುರಾಣಿ ಯಾನ ನವನಿ ಶೆಟ್ರು ಮತ್ತು ಅಮೇರಿಕಾ ದೇಶನವರ ತಿರುಗಿದು ಬತ್ತ ಆಯಿತು ಅಂತ ಅನುಭವಲ್ಲ ಅವಿಟ್ಟು ಪಟ್ಟೊಂದ ಬೇತೆ ರೀತಿದ ಕತೆ ಕವಿತೆ ಇಂಚ ಮಾತ ಉಂಡು ಅವೇನು ಇತ್ತದ ಎಂಕ್ಲು ಬಿಡುಗಡೆ ಮಲ್ಪಡೆ ಅಂತ ಪಂಡ ಅವು ನನಳಾತ ಜನಕುಲಿಗೆ ಮುಟ್ಟೋಡು 4 ವರ್ಷ ಪತ್ರಿಕೆ ಕಾಂಡಲ ಚಂದಾದಾರನ ಸಂಖ್ಯೆ ಭಾರಿ ಕಮ್ಮಿ ಉಂಡು ಸಾಧಾರಣ ಬೇಜಾರ್ಡು ಬಂದೊಂದುಳ್ಳೇರು ನಮ್ಮ ಸಮಾಜದ ಕಲೆಗೆ ಅವು ಮುಟ್ಟಿನ ಕೆಲಸ ಆತುಜಿ ಜನಕುಲು ಚಂದಾದಾರ ಆತುಜೇರು ಬಂಡದು ಇತ್ತ 400-500 ಜನ ಮಾತ್ರ ಅಲ್ಲ ಐನೆ ಅವು ಒಂಜಿ 5,000 ಮುಟ್ಟಾಲ ಮುಟ್ಟೋಡು ಬಂದ್ಪಡೋ ಎಂಕಲ್ನ ಒಂಜಿ ಆಸೆ ಅಂಚೆ ಅದು ಇನಿ ಮುಲ್ಪ ಬಿಡುಗಡೆ ಆಯ್ನ ಹಿಡ್ದ ಬುಕ್ಕ ಎಂಕಲ್ನ ಜಗನ್ನಾಥ್ ಶೆಟ್ರು ಉಳ್ಳೇರು ಆರು ಐತ ಒಂಜಿ ಆದೇಶನು ತೂಪುನಾರು ಆರು ಒಂಜಿ ಟೇಬಲ್ ಪಡ್ದು ಕಡೆ ಇಟ್ಟು ಕುಲ್ಲುವೇರು ನಿಖಲು ಮಾತಿಲ್ಲ ಬತ್ತನಾಕಲು ಆಯ್ನಾತ್ ಐತ ಚಂದಾದಾರ ರಾವಡು 2,000 ರೂಪಾಯಿ ಚಂದಾದಾರಿಕೆ ಅವು ಇನಿ ಕನತೆ ನಿಖಲು ಕನಾಯಿ ಜನ ತೊಂದರೆ ಇಜ್ಜಿ ಪೂದಾರ ಕೊರ್ದು ಬುಕ್ ಬತ್ತೊಂದು ಪೋಯರಡಾಂಡು ಹೆಚ್ಚಿಗೆ ಜನಕುಲೆ ಮುಟ್ಟೋಡು ಬಂದ್ಬಿಡೋ ಉದ್ದೇಶ ಬೊಕ್ಕ 2,000 ದಾಲಾಪಜ್ಜಿ ಹೊರತ್ತ ಪಂಚಿಗೆ ಅವು ಪಿದಾಯಿ ಬರೋಡಾಂಡ 50,000-60,000 ರೂಪಾಯಿ ಆಪುಡಾಯ್ತು ಪೂರ ಸಾಧಾರಣ ಒರಿಯ ಪಾಡುನಿ ಈತು ವರ್ಷ ಲಂಚನೆ ಆಯ್ನಿ ಟ್ರಸ್ಟೆಡ್ ನಮ್ಮ ಫಂಡ್ ರೈಸಿಂಗ್ದ ಕೆಲಸದಾಲ ಮಲ್ದಿಜ ಆಯ್ನಾತು ಚಂದಾದಾರ ಹೆಚ್ಚಿಗೆ ಆಂಡ ಐತ ಖರ್ಚಾಲ ಇಟ್ಟು ಪೋಯರ ಸಾಧ್ಯ ಉಂಡು ಬುಕ್ಕ ಅವು ಬುಳೆಯೊಂದು ಪೋಯರ ಸಾಧ್ಯ ಉಂಡು ಬೇತೆ ರೀತಿಯ ಸಾಹಿತ್ಯದ ಕೆಲಸಲ್ಲ ನಮ್ಮ ಸಂಘಟನೆದ ಮುಖಾಂತರ ಆಯರ ಸಾಧ್ಯ ಉಂಡು ಆಯ್ಕೆ ಬಡದು ನಿಖಲ ಮಾತೆಲ್ಲ ಸಹಕಾರ ಏನೊಂದು ಇನಿ ಗುಂಡಿಲ ಶಂಕರ ಶೆಟ್ಟರು ವಿಶೇಷ ಅತಿಥಿಯಾದ ಎಂಗಳಿಗೆ ತಿಕ್ಕಿಯರು ಆರು ಶಂಕರನ್ನೇ ಆರು ಒಂಜಿ ಕಾಲೇಜಿನ ಪ್ರಿನ್ಸಿಪಾಲ್ ಆರ್ಜಿತ್ತಿನಾರು ಕೆನರಾ ಕಾಲೇಜಿದ ಪ್ರಿನ್ಸಿಪಾಲ್ರಾದು ಜೂನಿಯರ್ ಕಾಲೇಜಿದ ಪ್ರಿನ್ಸಿಪಾಲ್ರಾದು ಸುಮಾರು ವರ್ಷ ಕೆಲಸ ಮಲ್ತದು ಅದಕ್ಕೆ ನಿವೃತ್ತಿ ರಾಯ ನಡೆದಕ್ಕೆ ಒಂಜಿ ಪ್ರಗತಿಪರ ಕೃಷಿಕೆ ಅದು ಆರು ಭಾರಿ ಪುದರ್ ಪಡೆಯಿನಾರು ಆರ್ನ ತೋಟವನ್ನು ದುಂಡ ಗೊತ್ತಾವು ದಿನೋಲ ಆರು ಕುಡ್ಲಾಡಿತ್ತಲ್ಲ ದಿನೋಲ ತೋಟಗೂ ಹೋದು ಕೃಷಿನ ತೂವೊಂದು ಉಪನಂಚಿನಾರು ಐತ ಒಟ್ಟಿಗೂ ಅವ್ರ ಮಲ್ಲ ಯಕ್ಷಗಾನ ಕಲಾವಿದೆ ಎಂಗಳೊಂದು ಒಟ್ಟಿಗೆ ವೇಷ ಮಾಡ್ನದು ನವನಿ ಶೆಟ್ರು ಯಾನ ಬೇರು ಮಾತ ಯಕ್ಷಗಾನದ ಅರ್ಥಗಾರಿಕೆ ವೇಷಗಾರಿಕೆ ಭಾರಿ ಪುದರ್ ಪಡೆಯಿನಾರು ಆರ್ನ ಊರುಡ್ಲ ಕಾರ್ಯಕ್ರಮ ಮಲ್ತೊಂದು ಉಪ್ಪುನಾರು ಇನಿ ಆರು ಅನಿವಾರ್ಯವಾದ ಒಂಜಿ ಅಯಾಚಿತವಾದ ಎಂಗಳಿಗೆ ಒದಗದು ಬತ್ತೇರು ಆರ್ನ ಒಂಜಿ ಸಾಂಸ್ಕೃತಿಕ ನೇತಾರ ನಡೆದಾರ ಒಂಜಿ ಶಿಕ್ಷಣ ಸಂಸ್ಥೆದ ಒಂಜಿ ಪ್ರಾಂಶುಪಾಲರಾದ ಕೆಲಸ ಮಲ್ತ ನಡೆದಾರ ಆರ್ನ ಕೈಟೆ ಇನ್ನಿತ್ತ ಈ ಪತ್ರಿಕೆಯನ್ನು ಬಿಡುಗಡೆ ಬಾಲ್ಪಡು ಪಡೆದ ಸದಾ ನಡೆಯನ್ನು ಪಣ್ಣಗಾರು ತೊಂದೇರು ಅಂಚೆ ಅದು ಆ ಕಾರ್ಯಕ್ರಮನು ಶಂಕರ್ ಶೆಟ್ರು ನಡಪಡಾದು ಕೊರಡು ಅವು ಬಿಡುಗಡೆ ಆಯಿ ನಡೆದ ಬುಕ್ಕ ಮುಲ್ಪ ಎಂಕ್ಲೈನ್ ದೀಪ ನಿಖಲು ಹೆಚ್ಚಿನಗಲು ಮಾತ ಏರೇರು ಚಂದಾದಾರ ರಾತ್ ಜರ ಅಗ್ಲು ಚಂದಾದಾರ ರಾದು ಒಂಜೊಂಜಿ ಕಾಪಿನ ಪತ್ತೊಂದು ಬೋರ್ಡು ಪಂಡದು ಗೇಣನು ನಿಖಲೆ ಬೋರ್ಡಿತ್ತನ ದುಂಬದ ಕಾಪಿನ ಎಂಗಳು ಆಫೀಸ್ ಕೊರಿಯರ ತಯಾರುಲ್ಲ ವೇದಿಕೆ ಮಲ್ತಂದಲ್ಲ ಗುಂಡಿಲ ಗೊತ್ತು ಶಂಕರ ಶೆಟ್ರು ಅಂಚಿನ ವೇದಿಕೆ ನಂಚಿತ್ತಿನ ಮಾತಿರ್ಲ ಜೊತೆ ಅದು ಸದಾಶಯ ಸಂಪುಟನ ಬಿಡುಗಡೆ ಮನ್ಪಡು ಪಡೆದು ಶ್ರೀ ಸದಾನಂದ ಶೆಟ್ಟನ ಒಂಜೆಡ್ಡೆ ಆಶಯ ಒಂದು ಸದಾಶಯ ಒಂಜಿ ಸಂಪುಟ ನೆಟ್ ಬೇತೆ ರೀತಿಯ ಬರಹ ಅಂಚನೆ ಸಾಹಿತ್ಯ ಕ್ಷೇತ್ರದ ಬುಳಚಿಲ್ ಅಂಚನೆ ಬಂಟ ಸಾಧಕಿಯರು ಅಂಚನೆ ನಮ್ಮ ಬಂಟ ಸಮುದಾಯದ ಬೇತೆ ಕಾರ್ಯಕ್ರಮದ ಒಂಜಿ ಪಕ್ಷಿ ನೋಟನ್ನು ನಿತ್ಯ ನಿರಂತರವಾದ ಕೊರ್ಪನ ಅಂಚತ್ತಿನ ಕೆಲಸ ಮಂತೊಂದಿಲ್ಲ ಈ ಸತ್ಯದ ಸಂಪುಟನ ಈ ಪರ್ಲಗಂಟದಲ್ಲಿ ಹೆಸರು ನಮ್ಮ ಬಿಡುಗಡೆ ಮಂತೊಂದಿಲ್ಲ ಲೋಕಾರ್ಪಣೆ ಮಂತೊಂದಿಲ್ಲ ಸೇರ್ದಿನ ಅಂಚತ್ತಿನ ಮಾತೆಲ್ಲ ಒಂಜಿ ರಡ್ಡು ಕೈತಾಟಿದ ಮಾನಾದಿಗೆಯನ್ನು ಕುರುಡು ಪಣದು ಭಿನ್ನೈತೊಂದಿಲ್ಲ ಬಂದುಲೆ ರಕ್ತದಾನ ಆ ನೆತ್ತೇರು ದಾನ ಮಲ್ತಂಡ ಏತ್ ಜೀವಲಿನ ಎಂಚ ಒರಿಪಾವಲಿ ಪಂಪಿನ ವಿಚಾರನ ಜವನಾದಿಗಡೆ ತೆರೆಯೊಂದು ಊರುಡು ಮಾತ್ರತ್ ಪರ ದೇಶಡ್ಲ ಗಲ್ಫ್ ರಾಷ್ಟ್ರಡೆ ರಕ್ತದಾನ ಮಲ್ಪನಂಚಿನ ಒಂಜಿ ಪರಿಪಾಠನೆ ಎತ್ತಿಜಿ ಅವಳು ರಕ್ತದಾನ ಎಂಚ ಮನ್ಪೊಲಿ ದಾಯ ಮನ್ಪೊಲಿ ಪನ್ಪಿನೇನೆ ಸಂದೇಶ ಕೊರ್ದು ಗಲ್ಫ್ ರಾಷ್ಟ್ರಡೆ ಆ ರಕ್ತದಾನ ಅಭಿಯಾನಗೆ ಒಂಜಿ ಚಾಲನೆ ಕೊಡ್ತಿನಾರು ನಮ್ಮ ಪೆರ್ಮೆದ ಬಂಟೆ ಸುಧಾಕರ್ ರೈಕುಲು ಅರೆಗೆ ವರ್ಷ ಇತ್ತೆ 50 ಎನ್ಮ ಪ್ರತಿ ವರ್ಷ ಆರೆ ರಕ್ತದಾನ ಮಲ್ತೊಂದುಲ್ಲೇರು ವರ್ಷಗೆ 3-4 ಸಲ ರಕ್ತದಾನ ಮಲ್ತದು ತುಲೆರ್ನ ಮಾನಸಿಕ ಬೊಕ್ಕ ಶಾರೀರಿಕವಾಯಿನ ಆ ಒಂಜಿ ಮೇಕಟ್ಟು ಎಂಚ ಉಲ್ಲೇಸಡುಲ್ಲೇರು ಬಂಡದು 105 ಸಲ ರಕ್ತದಾನ ಮಲ್ತಿನಂಚಿನ ಈ ಸಾಧಕಗೆ ಈ ಸದಾನಂದ ಶೆಟ್ರು ಇಂಟರ್ನ್ಯಾಷನಲ್ ಬರ್ನ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ವಿಶೇಷ ಗೌರವ ಮಲ್ಪೇರು
ಬಂಟ ಸೇವಾರತ್ನ ಪ್ರಶಸ್ತಿನ ಈ ಸಂದರ್ಭಡ್ ಈ ಸದಾನಂದ ಶೆಟ್ರು ಅರೆಗೆ ಕೊರೊಂದುಲ್ಲೇರೆ. ನೂರ 5 ಬಾರಿ ರಕ್ತದಾನಗೈದ ರಕ್ತದಾನ ಸೇವಾಗ್ರೇಸರ PB ಸುಧಾಕರ್ ರೈ ಉದ್ಯಮಿ ಸುಳ್ಯ ಇವರಿಗೆ ಬಂಟ ಸೇವಾರತ್ನ ಪ್ರಶಸ್ತಿ ಪ್ರದಾನ. ಅವರ ಮಾತೆರ್ಲ ಜೋರಾದ ತಾಟಿ ಬೊಟ್ಟುದು ನನಲಾತ ಇಂಚಿನ ಸಮಾಜ ಸೇವೆನೆ ಸುಧಾಕರ್ ರೈಕುಲು ಮಲ್ಪರೆ ಆರ್ ನಮ್ಮೊಂದು ಬೈದಿನ ದೈವದೇವರನ್ನ ಪೂರ್ಣಾನುಗ್ರಹ ಉಪ್ಪಡು. ಸುಧಾಕರ್ ರೈ ಒಂಜಿ ಬಂಟ ಸಮಾಜದಯೇ ಬಂಟ ಸಮಾಜ ಅಂದ್ ಪಂಡ ಇಂಚಿನ ಅಂದ್ ನಿಕ್ಲೆ ಗೊತ್ತುಂಡು. ಬಂಟ ಸಮಾಜ ದಾದ ಅಂದ್ ಪಂಡ ನಿಕ್ಲೆ ಪೂರೆಲ್ಲ ಗೊತ್ತುಂಡು. ಬಂಟ ಸಮಾಜ ಅವು ಒಂಜಿ ಕಾಲೋಡು ಊರುಗು ರಾಜಲೇಖ ಕಲೆ ಒಂದಿತ್ತನೆ. ಆ ಕಾಲೋಡು ಮೂ ಮಸೂದೆ ಬಣ್ಣಗ ಕೊರ್ದೆ ಅಭ್ಯಾಸ ಪುನಂಚನ ಈ ಬಂಟೆ ಭೂಮಿನ ಪೂರ ಜನಕುಲೆ ಕೊರಿಯೆ ಒಂಜಿ ಹಂತೋಡು ಬಾರಿ ಕಷ್ಟೊಡಿಪ್ಪುನಾಗ ಅವೇ ಬಂಟೆ ಒಂಜಿ ಬ್ಯಾಂಕ್ನು ಹುಟ್ಟುಪಾಡಿ ವಿಜಯ ಬ್ಯಾಂಕ್ದ ಮುಖಾಂತರ ಉದ್ಯೋಗ ಅವಕಾಶ ಮಲ್ತು ಕೊರಿಯೆ ಅವು ಬಂಟೆ ಕೊರ್ಪುನವೇ ಅಭ್ಯಾಸ ಇಪ್ಪುನಂಚಿನ ಈ ಬಂಟೆ ಒಂಜಿ ಕಾಲಡು ವಿದ್ಯಾಭ್ಯಾಸಕ್ಕೋಸ್ಕರ ವಿದ್ಯಾಸಂಸ್ಥೆಗಳನ್ನು ಕಟ್ಟುಪಾಡಿ ಅವು ಸದಾನಂದ ಶೆಟ್ರು ಇಪ್ಪಡು ವಿನಾಯಕ್ ಡರ್ ನಕ್ಲಿಪ್ಪೆರು ಮಂಜುನಾಥ್ ಭಂಡಾರ್ ಲಿಪ್ಪೆರು ಮಾತ ನಮ್ಮ ಎಜೆ ಶೆಟ್ರು ನಂಚಿನ ಕ್ಲಿಪ್ಪೆರು ಪೂರೆರ್ಲ ಒಂಜಿ ಕಾಲಡು ಎಡ್ಡೆ ಡಾಕ್ಟರ್ನ ಒಂಜಿ ಊರು ಕೊರ್ದಿತ್ತಂಡ ಅವು ಬಂಟೆ ಎಡ್ಡೆ ವಿದ್ಯಾಸಂಸ್ಥೆನ ಡಾಕ್ಟರ್ ನಕಲ್ನ ಕಲ್ಪನಂಚಿನ ವಿದ್ಯಾಸಂಸ್ಥೆನ ಕೊರ್ದಿತ್ತಂಡ ಅವು ಬಂಟೆ ಒಂಜಿ ಎಡ್ಡೆ ಇಂಜಿನಿಯರ್ ಬೋರ್ಡು ಅವು ಬಂಟೆ ಒಂಜಿ ಎಡ್ಡೆ ವಕೀಲೆ ಬೋರ್ಡು ಅವು ಬಂಟೆ ಓವು ತುಲೆ ನಿಕ್ಲು ಆ ಕ್ಷೇತ್ರಡು ಮಾತೆರ್ಲ ಒಂಜಿ ಬಂಟ ಸಮಾಜದಕ್ಲು ಒಂಜತ್ತು ಒಂಜಿ ರೀತಿ ಹಿಡಿದಮ್ಮಂತ ಗುರುತಿಸ ಒಂದೇರು. ಸುಧಾಕರ್ ರೈಗೆ ಈ ವೇದಿಕೆಗೆ ಬರ್ರೆ ರಡ್ಡು ದಿತ್ತದ ಹಕ್ಕುಂಡು. ಒಂಜಿ ಸುಧಾಕರ್ ರೈ ಸುಳ್ಯ ಬಂಟ ಸಂಘದ ಯೂತ್ ಬಂಟ ಸಂಘದ ಅಧ್ಯಕ್ಷ ಆದಿಪ್ಪುನಗ ಸುಮಾರು 87 ಸೆನ್ಸ್ ದಾತ ಜಾಗೆ ತನ್ನ ಬುಡೆದಿ ಜೋಕುಲ್ನ ಪುದಾರ್ಡು ಮಲ್ಪಂದೆ ಸಂಘದ ಪುದಾರ್ಡು ಮಲ್ತನೆ ಸುಧಾಕರ್ ರೈ. ಅವು ಬಹುಶಃ ಈ ವೇದಿಕೆಡು ಸಾಧಾರಣ ಎಂಕ್ಲೆಗೆ ಅಭ್ಯಾಸ ಉಂಡು ಸುಳ್ಯ ಬಂಟ ಸಂಘದಕ್ಲೆಗೆ ಸಾಧಾರಣ ಪೂರೆರೆಗಿಲ್ಲ ಅವು ಬಂಟ ಸಂಘ ಇಪ್ಪಾಡು ಒವ್ವೇ ಸಂಘ ಇಪ್ಪಾಡು ಸಾಧಾರಣ ನಾಡೆ ರಸೀದಿ ಪುಸ್ತಕ ಪತ್ತೊಂದು ಬರ್ಪಣೆ ನಮ್ಮ ದೆತೊಂಡೆ ಮಾತ್ರ ಹತ್ತು ಸಾಧಾರಣ ನಮ್ಮ ಕೊರ್ಪಲ ಅವು ನೆತ್ತೆರದ ಮುಖಾಂತರ ಇಪ್ಪು ಸಮಾಜಗೂ ದಾದಾಣ ಸಮಾಜ ಸೇವೆದ ಮುಖಾಂತರ ಇಪ್ಪು ನಮ್ಮಡ ದುಡ್ಡೊಂಜಿಜ್ಜಿ ಎನ್ನ ಅಣ್ಣೆ ಪಣಿಯರ ಉಂಡು ಎನ್ನಡ ಜೀವೊಂಡಿ ಉಂಡು ಮಾಸ ನಿಕ್ಲೆಗೆ ಆಪುಜಿ ನೆತ್ತೆರ ಬೋಂಡ ಕೊರೊಲಿ ಮಾರಾಯ ಅಂದು ಅವು ಕುಸಾಲ್ಗತ್ತು ನಮ್ಮ ಸೀರಿಯಸ್ಸೇ ಬಂಡೊಂದಿತ್ತನೆ ನಮ್ಮ ನೆತ್ತೆರೆ ಗೊರ್ಪುಣಾಕಲು ನಮ್ಮಡ ಕಾಸೊಂಜಿ ಆಪುಜಿ ಬುಕ್ಕ ಪೂರ ಆಪುಂಡು ನಮ್ಮಡ ಬಂಟ ಸಮಾಜ ಯಾನೊಂಜಿ 2 ನಿಮಿಷ ಅಂತ ಪಂಡಿರಿ 4 ನಿಮಿಷ ಪಾತೇರು ಬೇರೆ ಬಣ್ಣ ನಾನು ಬರ್ಪಿ ಸತ್ಯನಲ್ಲಿ ಎತ್ತದ ಭಾಷಣ ಮಲ್ಪಾಯರ ಬುಟ್ಟು ಜಾನ್ ಪೂಜಾರ್ ನಿಕ್ಲ ಅವು ನಿಘಂಟು ಗೊತ್ತುಂಡೆಂಕ್ ಯಾನ್ ನೆಹರು ಮೆಮೋರಿಯಲ್ ಕಾಲೇಜ್ಡು ವಿದ್ಯಾಭ್ಯಾಸ ಶುರು ಮಲ್ತನೆ ಒಂಜಿ ವರ್ಷ ಮಲ್ತಾನಾಗ ಅಲ್ತ ಮ್ಯಾನೇಜ್ಮೆಂಟ್ಗೆ ನಾನು ಬುಡಿದ್ದು ಅಲ್ತದ ಕಡಪುಡಿಯರು ವಿವೇಕಾನಂದ ಕಾಲೇಜಿಡು 2ನೇ ವರ್ಷ ಮಲ್ತೇನೆ 2ನೇ ವರ್ಷ ಮಲ್ತನಾಗ ಅಲ್ತಕ್ಕೆ ಮ್ಯಾನೇಜ್ಮೆಂಟ್ಗೆ ಬೋಡಿನತ್ತು ಸಬ್ಜೆಕ್ಟ್ ದನ್ನ ಕಾಂಬಿನೇಷನ್ ಸಕರಾಡು ಏನು ಅವಳು ಬಿಡೋಣ ಬುಕ್ ಒಂಜಿ ವರ್ಷ ಮೂಲ್ಕಿ ಸುಂದರರಾಮ್ ಶೆಟ್ಟಿ ಕಾಲೇಜ್ ಶಿರುವ ಮಂಚಕಲ್ಲಡಿ ಅನ್ನು ಫೈನಲ್ ಇಯರ್ ಡಿಗ್ರಿ ಮಲ್ತೆ 2 ವರ್ಷ ರೋಶ್ನಿಲಾಡಿ ಅನ್ನು MSW ಮಲ್ತೆ ಈತ ವರ್ಷ ನಂಗೆ ಲೆತ್ತದ ಸೀಟ್ ಕೊರೋ ಇಂತೀರ ಆ ಕಾಲೇಜಿಲೆಡು ಒಂಜಿ ನಮ್ಮ ಕ್ರೀಡಾ ಕ್ಷೇತ್ರಡು ಪುದಾರ್ ಮಲ್ತಿತ್ತ 2ನೇ ನಮ್ಮ ಸಮಾಜ ಸೇವೆಡೊಂದು ಮಲ್ತು ಇಂತ ಒಂಜಿ ಕಾಲಡು ಬಂಟ್ರೆ ಹಾಸ್ಟೆಲ್ ಬಂಡ ಬಜಿ ಹಾಲು ಪುದಾರ್ ಇತ್ತಂಡು ಬಂಟ್ರೆ ಹಾಸ್ಟೆಲ್ ದಕ್ಕಲು ಬಂಡ ಒಂಜಿ ಮನೆ ಪೋಖರಿಲು ಪೋಲಿಲೊಂದು ಬಂದಿತ್ತಂಡು ಶಂಕರ ಶೆಟ್ರು ಸೀಟು ಕೊರೊಂದಿಜ್ಜಂಡು ಕೆನರಾ ಕಾಲೇಜಿಡು ಎಂಗ್ಲೇ ಕೊರೊಂದಿತ್ತನೆ ಗೌರ್ಮೆಂಟ್ ಕಾಲೇಜಿಡು ಮಾತ್ರ ಆ ಕಾಲೋಡು ರೋಶನಿಲಾಡಿ ನಾನು ಸೀಟಿದೆ ತೊಂದೆ ಎನ್ನ ರಡ್ಡ ಆತ್ಮೀಯ ಸ್ನೇಹಿತರು ಎದುರುಕೊಳ್ಳೊಂದಿಯರು ಸಜ್ಜನರು ಎದುರುಕೊಳ್ಳಂಚಿನ ಯೋಗ್ಯತೆ ಪಡೆಯನಂಚಿನ ಶ್ರೀನಾಥ್ ಕೊಂಡೆ ಒಟ್ಟಿಗೆ ಕಲ್ತನಕ್ಲು ಎಂಕ್ಲು CS ಭಂಡಾರ್ಲು ಎಂಕ್ಲು ಒಟ್ಟಿಗೆ ಕಲ್ತನಕ್ಲು ರಾಜಗೋಪಾಲ್ ರೈಕುಲು ನಮ್ಮ ಒಟ್ಟಿಗೆ ಕಲ್ತನಕ್ಲು
ಬಂಟೆ ಪೋಖರಿ ಆಣ್ಲ ಒಂಜಿ ನಮನೆ ಸಾಧನೆ ಮಲ್ತೊಂದಿತ್ತೆ ಕಬಡ್ಡಿ ಅಸೋಸಿಯೇಷನ್ದ ಎಂಕ್ಲ್ನ ಮೇಯ್ನ್ ಪೋಷಕರಾಯಿನ ಅಂಚಿನ ಸದಾನಂದ ಶೆಟ್ರುಲ್ಲೇರು ಆರೇ ಗೊತ್ತುಂಡು ನಮ್ಮ ಕಬಡ್ಡಿ ಮಾತ್ರ ಅತ್ತು ವಾಲಿಬಾಲ್ ಓ ಮುಟ್ಟ ಲಗೋರಿ ಅಸೋಸಿಯೇಷನ್ಲ ಆರೇನು ಎಂಕ್ಲ ಗೌರವ ಅಧ್ಯಕ್ಷೆ ಮಲ್ತದ್ದು ಆರೇನು ನಕ್ಕದು ಒಂಜಿ ನಮನೆ ಸಪುರ ಮಲ್ತೊಂದುಲ್ಲ ಎಂಕ್ಲು ಈ ಸದಾನಂದ ಶೆಟ್ರು ನಾನು ಒಂಜೇ ಬಾಕಿ ಹುಟ್ಟಿದೊಣ್ಣೆಲ್ಲ ಕೋರದಾಟ ಅಸೋಸಿಯೇಷನ್ದ ಅಧ್ಯಕ್ಷರ ಗೌರವ ಅಧ್ಯಕ್ಷರ ಪೋಷಕರ ಆಪಣ ಒಂಜಿ ಬುಂಡ ಪೂರೇಕ್ಲ ಹಾರಿ ಊರ್ಗಿಡೀ ಸಮಾಜಗಿಡೀ ಸದನ್ನಡಂದೇನು ಯಾನ ದಾಯ ಪನೊಂದುಳ್ಳೆ ಸಬೆಟ್ಟು ನಿಕ್ಲೇರ್ಲ ಹೆಚ್ಚಾದ ವೇದಿಕೆ ಡಿಪ್ಪುನ ಗೌರವ ಇರ್ತದೆ ಮಂಜುನಾಥ ಭಂಡಾರ್ಲೆನ್ನುವರು ಈ ದಿವಾಕರೆ ಈ ಪ್ರಭಾಕರೆ ಸುಧಾಕರೆ ದಿನೋಲ್ಲ ಮದುವೆ ಬತ್ತು ಉಂಡುದು ಪೆರುಮುಕ್ಲು ದಾತ ಅಂದು ಕೇಂಡಂಡ ಸುಳ್ಯೋಡು ನಮಂದು ಸುಳ್ಯದ ಎಲ್ಲಿ ಅಂಗಡಿದ ಯಾನು ಸುಳ್ಯದ ಬೇರದಕ್ಕಲ್ನ ಸಂಘದ ಚೇಂಬರ್ ಆಫ್ ಕಾಮರ್ಸ್ ಅಂಡ್ ಇಂಡಸ್ಟ್ರಿದ ಅಧ್ಯಕ್ಷ ಯಾನು ನಮ್ಮ ಜೂವತೂದು ಐಟು ಮಲ್ಪುಜೇರು ನಮ್ಮ ಒವೇ ಸಮಾಜಡು ಏನನ್ನು ಏಪ ಸೀಟು ಬೋರ್ಚಿಂದು ಪಂಡದು ಸೀಟು ಕೊರಾಯಾಂದು ಪಂದದು ಗಿಡತ್ತು ನಂಚಿನ ನೆಹರು ಮೆಮೋರಿಯಲ್ ಕಾಲೇಜು ಏನನ್ನು ಲೆತ್ತು ಸನ್ಮಾನ ಮಲ್ಪೇರು ವಿವೇಕಾನಂದ ಕಾಲೇಜಿನ ಮಲ್ಪೇರು MSRS ಶಿರುವಾಡು ಮಲ್ಪೇರು ರೋಶ್ನಿ ನಿನಾಲ್ಡ್ ಎಂಕ್ 1985 ಇಸ್ವಿ ಫೆಬ್ರವರಿ 16ನೇ ತಾರೀಕು ಯು ಗೆಟ್ ಔಟ್ ಒಂದು ಪಂಡದಿತ್ತೇರು ಅವು ಯಾನ್ ರೋಶ್ನಿ ಲಾಡಿಪ್ಪನಾಗ ವಸಂತ್ ಶೆಟ್ರಿಗೆ ಗೊತ್ತುಂಡು ಯಾನ್ ರೋಶ್ನಿ ಲಾಡಿಪ್ಪನಾಗ ಫೀಲ್ಡ್ ವರ್ಕ್ ನಿಖಿಲ್ ಪಂಪೇರೆ ಮೆಂಟಲ್ ರಿಟಾರ್ಡೆಡ್ ಇನ್ಸ್ಟಿಟ್ಯೂಷನ್ ನಡಪ ಹೊಂದಿತ್ತೇರು ನಡಪ ಹೊಂದುಲ್ಲೇರು ದುಂಬಾರು ಸೈಂಟ್ ಆಗ್ನೆಸ್ ಸ್ಪೆಷಲ್ ಸ್ಕೂಲ್ ಡಿಪ್ಪನ 1 ವರ್ಷ ಫೀಲ್ಡ್ ವರ್ಕ್ ಹೋಂದಿತ್ತೆ ನಾರ್ನಡೆ ವಸಂತ್ ಶೆಟ್ರಿಗೆ ನೆಟ್ಟೆ ಗೊತ್ತುಂಡು ಅಪಗಲ ನಮ್ಮಂದುವೆ ಮಲ್ತೊಂದಿತ್ತದ ಅದನ್ನ ಬಾಯಿ ಪಾತ್ರೆ ಸಹಜ ಒಂಜಿ ಸೈಜ್ ತೂದು ನಮ್ಮ ಕಿಂಟೋಲ್ ತೂದು ದನಾಡ ಜನಕ್ಕೂ ನಿಂಬೆ ಸತಾಪೋಲಿಂದ ನೆನಪುನಂಚಿನ ಸಮಾಜ ಇತ್ತು ನಂಗೆ ಐನು ಮಾತ ಮೆಟ್ಟದು ಮೂಗಿ ಒಂದು ಐನು ಮಾತ ನಮ್ಮ ದೊಂಕದು ನಮ್ಮ ದುಂಬು ಬೈದ ಸುಳ್ಯೋಡು ಬಂಟೇಂದು ಮಣಿಯರ ಪೋಡಿಪುನ ಕಾಲೋಡು ಎನ್ನಣ್ಣೆ ಕಾಲೇಜಿಗೆ ಪೋಣಗನೆ ಬಂಟ ಸಂಘ ಅದು ಸುಮಾರು 35-40 ವರ್ಷಕ್ಕೂ ದುಂಬುದ ಕತೆಂದು ಅಪಗನೆ ಬಂಟೇಂದು ಪಣಿಯರ ನಂಕದಾಲ ನಾಚಿಗೆ ಒಂದು ಇಜ್ಜಂಡು ಬಂಟೆ ಬಂಡಾಯ ಕೊರ್ಪುನೈ ನಮ ನೆತ್ತೇರು ಕೊರಂದೆ ನಮ ಜಾಗೆ ಕೊರಂದೆ ನಮ ವಿದ್ಯಾದಾನ ಮಲ್ಪಂದೆ ಬುಕ್ಕ ಏರು ಮಲ್ಪನ ಸ್ವಾಮಿ ನಂಗೆ ಅಭ್ಯಾಸನೇ ಆತ ನಮ್ಮ ನೆತ್ತೇರಡೆ ಬರೋದುಂಡು ನಂಗೆ ಕೊರ್ಪುನವ ಅಭ್ಯಾಸನೇ ಸದಾನಂದ ಶೆಟ್ರು ಅಥವಾ ಮಂಜುನಾಥ ಭಂಡಾರ್ಲೋ ಅಥವಾ ವೇದಿಕೆ ಡಿಪ್ಪುನ ಗೌರವಾನ್ವಿತರು ಮಾತಿರಲ್ಲ ಬೇತೆ ರೀತಿಯ ಕೊರ್ಪುನಕ್ಲಿರು ನಮಲ ಅವೇ ಕೊರ್ಪುನಕ್ಲು ಸಮಾಜ ಅಡುಪುನಾಯಿ ನಮ್ಮಡ ನಂಕಾಪುನಂಚಿನ ಬಾಯಿ ಪಾತೆರ ಸಹಾಯ ಇನ್ನು ಮಲ್ಪುನಂಚಿನ ಸಮಾಜ ಅಡುಪುಟ್ಟನಾಯಿ ಮಾತ ನಿಕ್ಲೆಡ ಈ ಅವಕಾಶನ ಬಳಸೋ ಒಂಜಿ ರಿಕ್ವೆಸ್ಟ್ ಮಲ್ಪೆ ಸಮಾಜಡು ಪೂರೆಲ್ಲ ಉಳ್ಳೇರು ಬಂಟ ಸಮಾಜದ ಡಾಕ್ಟರ್ ಉಳ್ಳೇರು ಇಂಜಿನಿಯರ್ ಉಳ್ಳೆ ಆಯ್ ವಕೀಲೆ ಉಳ್ಳೆ ಆಯ್ ಓವು ಪಲ್ಲೆ ನಿಕ್ಲು ಆ ಸಮಾಜಡು ನಮ್ಮ ಗುರುತಿಸಿನಂಚಿನ ಕೆಲಸ ಕೊರ್ಪುನಂಚಿನ ಕೆಲಸ ದಾನ ಧರ್ಮ ಒವ್ವೇ ಸಮಾಜ ಸೇವೆ ಪಡು ಒಂಜಿ ಬ್ರಹ್ಮ ಕಲಶ ಓಡಂಡ ಸುಳ್ಯೋಡು ಎಂಕಲ ಮೂಜಿ ಗ್ರಾಮಡು ರಡ್ಡು ಬಂಟನಕ್ಲ ಇಪ್ಪುನೆ ಸುಳ್ಯದ ಸೀಮೆ ದೇವಸ್ಥಾನದ ಅಧ್ಯಕ್ಷತೆ ನಂಕೊಂಡು ಆ ಊರದ ದೇವಸ್ಥಾನದ ಅಧ್ಯಕ್ಷತೆ ಉಂಡು ಅಯ್ಯಪ್ಪ ಮಂದಿರ ಆವಡಣ ನಮಬೋಡು ರಾಘವೇಂದ್ರ ಮಠ ಆವಡಣ ನಮಬೋಡು ಇಂಚಿನ ಒಂಜಿ ಅನಿವಾರ್ಯತೆಯನ್ನು ಸೃಷ್ಟಿ ಮಾಡ್ತಾನೆ ಅವು ನಮ್ಮ ನೆತ್ತೆರಡುಂಡು ನಮ್ಮ ಬಂಟನಕ್ಲು ಕೊರ್ಪುನಕ್ಲು ಮಾತ ಇಪ್ಪುನಂಚಿನ ಈ ಸಮಾಜಡು ನಮ್ಮ ಇಟ್ಟು ಒಂದಾತ ಕೊರತೆಲು ತೋಜೊಂದುಂಡು ಆ ಕೊರತೆಯನ್ನು ನಮ್ಮ ನೀಗಿಸಾವಡು ವಿದ್ಯಾಡು ಸಾಕಷ್ಟು ಸಾಧನೆ ಮಾಡ್ತಾನೆ ಏತೋ ಡಾಕ್ಟರ್ ನಕ್ಲು ಉಳ್ಳೇರು ಏತೋ ಇಂಜಿನಿಯರ್ ನಕ್ಲು ಉಳ್ಳೇರು ಆಡ ನಮ್ಮಡ ಒಂಜಿ IPS ಆಫೀಸರ್ ಒಂಜಿ IAS ಆಫೀಸರ್ ಇಜ್ಜೇರು IPS ಆಫೀಸರ್ ಇಡೀ ಸಮಾಜೋಡು ಇತ್ತು ನಂಚಿನ ಒಡ್ಡಸೆ ರಘುರಾಮ ಶೆಟ್ಟರ್ ನಮಗೆ ಮಧುಕರ್ ಶೆಟ್ಟಿ ಇತ್ತೀಚೆಗೆ ಸ್ವರ್ಗಸ್ಥರಾಯರು ಒಂಜಿ ಆಲ್ಟರ್ನೇಟಿವ್ ಇಜ್ಜಿ ನಂಗೆ ಪ್ರಮೋಟೆಡ್ ಏತೋ SP ನಕ್ಲಿಪ್ಪೇರು ಏತೋ DIG ನಕ್ಲಿಪ್ಪೇರು ಆಂಡ ಒಂಜಿ IAS ಮಾಲ್ತನೈ ನಮ್ಮ ಇಜ್ಜೆ ಇಜ್ಜಿ ನಮ್ಮ ಸಮಾಜೋಡು ಇಜ್ಜನ್ನ ಮಲ್ಲ ಕೊರತೆವು ಬೋಚ ಇತ್ತದ ಜೋಕ್ಲು ದಯವಿದ ನಿಕ್ಲು ಒಂಜಿ ಆತು ಜನ ಕಲ್ಪರು ನಾನು ಎಂಚಿನ ಅಂದ್ಕೊಂಡ ಎಂಗೆ ಇಂಜಿನಿಯರ್ ಅವಡು ಡಾಕ್ಟರ್ ಅವಡು ಪನ್ಪರು ಆಂಡ ಒಂಜಿ ಸ್ಟೇಜ್ ನಿಕ್ಲು ದಾಯ ಯಾನು IAS KAS ಬರೆಯರ ಬಲ್ಲಿಂದ ಮನ್ಪನ ಎಂಚಿನ ಅಂದು ಮಲ್ಪೇರು ಈ ದೃಷ್ಟಿಡು ಬೆಂಗಳೂರು ಯೂತ್ ಬಂಟ್ ಸಂಘದಕ್ಕಲು ಒಂಜಿ ಕಾರ್ಯಕ್ರಮ ಪಾಡೊಂದೇರು ಮಧುಕರ್ ಶೆಟ್ಟಿನ ಸ್ಮರಣಾರ್ಥ ಎಲ್ಲಂಜಿ ಒಂಜಿ ಜೋಕ್ ಒಂದಾದ ಜೋಕ್ಲೆಗೆ ಸ್ಪೋರ್ಟ್ಸ್ಡು ಫಿಸಿಕಲ್ ಫಿಟ್ನೆಸ್ ತೂದು ಒಂಜಿ ಹಂತೋಡು ಅಕ್ಲು ಸಾಧನೆ ಮಲ್ತಿರ್ನಾಂಡ ಅಕ್ಲು ದೇತೊಂದು ಅಡಾಪ್ಟ್ ಮಲ್ತದ ಅಕ್ಲೆಗೆ ಫ್ರೀ ಕೋಚಿಂಗ್ ಕೊರ್ದು ಅಕ್ಲೇನು KAS ಬರೆಪಾದು ಅಕ್ಲೇನು ಒಂಜಿ ಸಬ್ ಇನ್ಸ್ಪೆಕ್ಟರ್ ಮಲ್ಪುನಂಚಿನ ಒಂಜಿ ಅಥವಾ ಬೇತೆ ಓವಾಂಡ ಎಕ್ಸಾಮ್ ಕಾಂಪಿಟೇಟಿವ್ ಎಕ್ಸಾಮ್ ಬರೆಪುನ ನೆಲಕ್ಕೆ ಎತ್ತಾವನಂಚಿನ ಪ್ರಯತ್ನ ಮಲ್ತೊಂದುಲ್ಲೇರು ಐಕೆ ನಿಕ್ಲು ಮಾತ ಕೈ ಜೋಡಿಸಾವಡು ಐಕೆ ಮಾತೆಲ್ಲ ನಮ್ಮ ಜೋಕ್ಲೇನು ಡಿಗ್ರಿ ಆಯ್ನೆ ವಾಟ್ ನೆಕ್ಸ್ಟ್ ಪಣ್ಣಾಗ ಯೂತ್ ಬಂಟ್ ಸಂಘ ಬ್ಯಾಂಗ್ಳೂರನ್ನು ಕಾಂಟ್ಯಾಕ್ಟ್ ಮಲ್ಪಲಿ ಅಕ್ಲ ಐನ್ ಮಲ್ತೊಂದುಲ್ಲೇರು ಸೊ ದಯದೀದು ನಮ್ಮನ್ನು ಏನನ್ನು ಇತ್ತ ಈ ವಾಟ್ಸಪ್ ಈಗೊಟ್ಟು ನಂಗೆ 41 ವರ್ಷ ಎಂಕ್ 2-3 ಸತಿ ಪಂಡ್ಯರ ಮುಕ್ಳು 58 ಮಾಡದು 58 ಮಾತು ಜಂಕ 57 ಕರಿನಾತೆ 58 ಮಾಪನೆ ಸೆಪ್ಟೆಂಬರ್ 15ಕ್ಕೆ ರಾಜಗೋಪಾಲ್ ರೈಕ್ಲು ನವೀನ್ ಶೆಟ್ರು ಏನನ್ನು 58 ಮಾಡಂದು ಏನನ್ನು ಒಂಚ ಶ್ರಿಂಕ್ ಮಲ್ಪೆರತ್ತು ಒಂದು ಲೇರೆ 58 ಮಾತಜಿ 58 ಮಾಪನೆ ಸೆಪ್ಟೆಂಬರ್ಗೆ ಅಂಚಾದ ನನಲ 2 ವರ್ಷ ಕೊರಳಿ ಮಾತೆಲ್ಲ ರಕ್ತದಾನ ಮಲ್ಪೊಡು ಸುಲಾಬಡು ಒವ್ವೇ ಋಣ ಇಜ್ಜ ಅಂದನ ನಿಕ್ಲೆಗೆ ಮಾತೆಗ್ಲ ಆಲ್ಟರ್ನೇಟಿವ್ ಉಂಡು ರಕ್ತಗೂ ಬೇತೆ ಆಲ್ಟರ್ನೇಟಿವ್ ಇಜ್ಜಿ
ಈರೆಗ್ ಬೋಡಾಂಡ ಡಾಕ್ಟ್ರ್ ಅಲ್ಪ ಫಿಸಿಷಿಯನ್ ನಂಗೆ ಹಂಸರಾಜ ಆಳ್ವೆ ಬೋರ್ಸಿಂದಾಂಡ ಕುಡೊಂದಿಕ್ಕು ಪೋಲಿ ಈರೆಗ್ ರೈಸ್ ಬೋರ್ಸಿಂದಾಂಡ ಪಿಜ್ಜಾ ತಿನ್ನೋಲಿ ಅಥವಾ ಈರೆಗ್ ಚಪಾತಿ ತಿನ್ನೋಲಿ ಕುಡೊಂಜಿ ತಿನ್ನೋಲಿ ಆಂಡ ಈರೆಗ್ ಆಲ್ಟರ್ನೇಟಿವ್ ಅಥವಾ ಗ್ಲೂಕೋಸ್ ಈರೆಗ್ ಎನರ್ಜಿ ಬೋರ್ಡ್ ಅಂದಾಂಡ ಡೈರೆಕ್ಟ್ ಗ್ಲೂಕೋಸ್ ಮಲ್ಪನ ಶಕ್ತಿ ನಿಕ್ಲೆಗ್ ಇಜ್ಜಿಂದಾಂಡ ದೇ ಇಂಜೆಕ್ಟ್ ಇನ್ ಗ್ಲೂಕೋಸ್ ಕೊರ್ದು ನಿಕ್ಲೆಗ್ ಶಕ್ತಿ ಬರ್ಪಣಂಚಿನ ವ್ಯವಸ್ಥೆ ಉಂಟು ಆಂಡ ನೆತ್ತೆರೆಗ್ ಬೇತೆ ಆಲ್ಟರ್ನೇಟಿವ್ ಇದ್ದಿ ನೆತ್ತೆರೆ ಕೊರಡು ಅಂಚಾದಿ ಪುನಗ ನೆತ್ತೆರೆ ಕೊರ್ಪುಣಂಚಿನ ಒಂಜಿ ವ್ಯವಸ್ಥೆ ಇತ್ತಂದಾಂಡ ಐಕ್ ಬೇತೆ ಆಲ್ಟರ್ನೇಟಿವ್ ಇಜ್ಜಿ ನಿಕ್ಲು ಒಂಜಿ 18 ವರ್ಷದ ಮಿತ್ತಿತ್ತದು 48 ಮಕ್ಕಳದು ಎನ್ನ ಮೆಗಿ ದೇವಿ ಪನ್ಪೆ ಈರೆಗ್ ದಾನೆ ಮಾರ ಈರೆಗ್ 150 ಸತ್ಯ 250 ಸತ್ಯ ಕೊರವಲಿ ಆತ ಉಳ್ಳಾರಿ ಇருந்து ಪಣಂದುಲ್ಲೇರು ಟೋಟಲಿ ರಾಂಗ್ ಕನ್ಸೆಪ್ಷನ್ ಏರೆಗಳ 48 ಕಿಲೋರ್ದು ಮಿತ್ತಿತ್ತು ನಂಚಿನ ಒಂಜಿ 18 ಕಿಲೋ ತಕ್ಲಿ ಪೊಂಜನಕ್ಲೆಗಿಲ್ಲ ಕೊರೊಲಿ ಅಕಲ್ನ ಆ ಒಂಜಿ ದಿನಕ್ಕುಲೆಡ ಆವುಜೆ ಹೊರತು ಬೇತೆ ಕೊರೊಲಿ ಒಂಜಿ ವೇಳೆ ಮಾನ್ಯ ಸದಾನಂದ ಶೆಟ್ಟರೆಡ ವೇದಿಕೆ ಗೌರವಾನ್ವಿತರ ಪನ್ಪೆ ಒಂಜಿ ವೇಳೆ ಒಂಜಿ ಕುಟುಂಬ ಅತ್ಯಧಿಕ ಹೆಚ್ಚಿ ನೆತ್ತೆರು ಕೊರನಂಚಿನ ಕುಟುಂಬ ಇತ್ತಂದ ಅವು ಎನ್ನ ಅಂದು ಪಂಡದಿ ಎನ್ನ ಓಲ್ಲ ಪನ್ವೆ ಎನ್ನ ಅಣ್ಣ ನಕ್ಲು 4 ಜನ ಎಂಕ್ಲ ಮೆಗಿಪಲ್ಲೆ 4 ಜನ 3 ಜನ ಪೊಂಜೋಕ್ಲು ಮಾತ ಇರಲ ಕೊರನಂಚಿನ ಎನ್ನ ಅಣ್ಣೆ ದಿವಾಕರ್ ರೈ ಒಂಜಿ ಕಡಿಮೆ ಅಣ್ಣ ಒಂಜಿ 14-50 ಸತ್ತಿ ಕೊರ್ದಿಪ್ಪೇರು ಪ್ರಭಾಕಣ್ಣೆ ಕೊರದೆ ಮೆಗಿ ಇತ್ತೆಲ್ಲ ದುಬಾಯ್ಡ್ ಕೊರೊಂದುಲ್ಲೆ ನಮ್ಮ ಒಂಜಿ 6 ವರ್ಷ ದುಂಬೆ ಶುರು ಮಾಲ್ತೆ ಎನ್ನ 14 ವರ್ಷದ ಶುರು ಮಾಲ್ತೆ PUC ಗೆ ಪೋಣಗ ರಕ್ತದಾನ ಮಲ್ಪೆ ಅಂಚಾದು ಪಾಪದಕ್ಲೆಗೆ ರಕ್ತ ನಿತ್ತೆರು ಬೋಡಪ್ಪನ ಏರ್ನಲ್ಲ ಎಂಕ್ ಈತನೇಟ 41 ವರ್ಷೋಡು ಏರ್ಲ ಟಾಟಾ ಬಿರ್ಲಾನ ಜೋಕುಳು ಬತ್ತದು ಅಕ್ಲೆಗೆ ಬೋಡು ಅಂಬಾನಿ ಬ್ರದರ್ಸ್ಗೆ ಬೋಡು ಅದಾನಿ ಗ್ರೂಪ್ಗೆ ಬ್ಲಡ್ ಬೋಡು ಏರ್ಲಕ್ಕೆ ಎಣ್ಣೆ ಇಜ್ಜೆ ಪಾಪದ ಏನಕ್ಕೆ ಎಣ್ಣೆ ಪಾಪದಾಯಾಗ ಈ ಊರುಡು ಒಂಜಿ ಬಂಟೆನೇ ಆಗ ತಾದಾಣ ಕೈ ನೀರ್ದು ಕೈ ಕೊರ್ಪುನ ಆಯೆ ಅಂಚಾದಿಪ್ಪನ ಈ ನೆತ್ತೆರು ಕೊರ್ಪುನಂಚಿ ನಮ್ಮ ಒಂಜಿ ಬ್ಲಡ್ ಗ್ರೂಪ್ ಮಾಲ್ತು ನೋಡು ಇಂಟರ್ನ್ಯಾಷನಲ್ ಬಲ್ತ್ ವೆಲ್ಫೇರ್ ಅಸೋಸಿಯೇಷನ್ ಲೆಕ್ಕೊಡು ಜವನೇರು ಒಂಜಿ 8 ಜನ ಐಕ್ಲ ಸದಣ್ಣನ ಕಾಪೋರ್ಚಿ ಐಕ್ಲ ಮೈನಾಕನ ಕಾಪೋರ್ಚಿ ನಮ್ಮನೆ ಜವನೇರು ದುಂಬರೋಡು ಅಥವಾ ಹಿರಿಯಕ್ಲೇನ ಐಕ್ ಕಾಪೋರ್ಚಿ ಅಕ್ಲೆಡ ನೆತ್ತೆರ್ಲ ಕೇನು ನೋಡ್ಸಿ ಅಕ್ಲೆಡ ಬೋಡೆನಾತ್ ನಮ್ಮ ಕೇಳಿಯರ ಬೇತೆ ವಿಷಯಲುಂಡು ಕೇಣೊಂದುಲ್ಲ ಕೇಣು ಬನಾನಲ್ಲ ಅಂಡ ನೆತ್ತೆರು ಕೊರ್ಪುನಂಚಿನ ಒಂಜಿ ಗ್ರೂಪ್ ಮಾಲ್ತೊನ್ಲೆ IAS KS ಮಲ್ಪುನಂಚಿನ ಒಂಜಿ ಇನ್ನು ಮಲ್ಪಲಿ ಇತ್ತೆ ಇತ್ತೀಚಿನ 4 ವರ್ಷೋಡ ಮಾತ್ರ ನಮ್ಮನ್ನು ಗುರುತಿಸವನಂಚಿನ ಕೆಲಸ ಆತನೆ ಥ್ಯಾಂಕ್ಸ್ ಟು ವಾಟ್ಸಪ್ ಬುಕ್ಕ ಬಂಟ್ರವಾಣಿಯಿಂದ ಪಂಡದು ಒಂಜಿ ನಮ್ಮ ಸಮಾಜದ ಒಂಜಿ ಜವಣೆ ಒಂಜಿ ನಾನು ಅಪ್ರೋಚ್ ಮಲ್ಪಿ ಅಣ್ಣ ಈರನ ಬಗ್ಗೆ ಮಸ್ತ್ ಕೇಂದೇನು ಈರನ ಬಗ್ಗೆ ಒಂಜಿ ಆರ್ಟಿಕಲ್ ಮಲ್ಪೆ ಅಂದು ಏನು ಪಂಡೆ ಎಂದು ಮಾತ ಬೊರ್ಚಿ ಮಾರೆ ನಂಗೆ ಮಾತ ಪೊಟಪಾಡ ಪಾವಣ್ಣ ಅಭ್ಯಾಸ ಇಜ್ಜಿ ನಂಗೆ ಸನ್ಮಾನದೆ ತೊಗೊಂಡ ಅಭ್ಯಾಸ ಇಜ್ಜಿ ಅವು ಬಜ್ಜಿ ಅಭಾಸ ಹಾಪುಣು ನಾಚಿಗೆ ಹಾಪುಣು ನಂಗೆ ನಮ್ಮ ವೇದಿಕೆ ಕುಳ್ಳುದು ಸನ್ಮಾನ ಮಲ್ಪುಣಕ್ಲು ಸನ್ಮಾನ ದೆತೊಂಡು ನಂಚಿನ ಹತ್ತು ಸನ್ಮಾನ ಮಲ್ಪು ನಂಚಿನ ನಮ್ಮ ಊರುಡು ನಂಕ್ಲ ವೇದಿಕೆ ತಿಕ್ಕೊಂಡು ನಮ್ಮ ಅಂಚಿನ ಮಲ್ಪುಣ ಬಂಟ್ರವಾಳಿದ ಹಿ ಇನ್ಸಿಸ್ಟ್ ಎನ್ನೊಂಜಿ ಮಾತ ಬಯೋಡೇಟ ಕೊಣೋದು ಒಂಜಿ ಆರ್ಟಿಕಲ್ ಮಲ್ಪೆ ಐದು ಬುಕ್ಕ ಸಮಾಜ ಎನ್ನ ಊರ್ದಾಗ್ಲೆಲ್ಲ ಗೊತ್ತಾಯ್ತು ಓ ಸುಧಾಕರ್ ಇಂಚಿನ ಒಂಜಿ ಮಲ್ತೊಂದುಲ್ಲೆ ಎಂದು ಪನ್ಪುನಂಚಿನ ಇತ್ತೆ ಕರ್ನಾಟಕ ರಾಜ್ಯ ಬುಡ್ಲಿ ನಿಕ್ಲೆಗ್ ದೇಶ ಬುಡ್ಲಿ ಪ್ರಪಂಚದ ಒವ್ವೇ ಮೂಲೆಡು ನೆತ್ತೆರು ಕೊರ್ಪಾವಣ ಬೋರ್ಡುದ ಅವಶ್ಯಕತೆ ಬತ್ತನ ಏನನ್ನು ಅಥವಾ ಎನ್ನ ಗ್ರೂಪ್ನು ಕಾಂಟ್ಯಾಕ್ಟ್ ಮಲ್ಪಲಿ ಕೊರ್ಪಾವಣಂಚಿನ ನೆಟ್ವರ್ಕ್ ನಮ್ಮಡೊಂಡು ಒಂಜಿ 200 ಗ್ರೂಪ್ಗೂ ನಮ್ಮ ಲಿಂಕ್ ಉಲ್ಲ ಒಂಜಿ 10 ಇರುವ ವಾಟ್ಸಪ್ ಗ್ರೂಪ್ ರಕ್ತಕ್ಕೂ ಸಂಬಂಧಪಟ್ಟ ಲಿಂಕ್ ನಂಕೊಂಡು ಯಾನೇ ಆಯ್ತಾ ಅಡ್ಮಿನ್ ಆದುಲ್ಲೆ ಒಂಜಿ 200 ಗ್ರೂಪ್ ಲಿಂಕ್ ನಿಮಗೆ ಓಲೆ ಬೋಲೆ ಸಿಂಗಾಪುರ್ ಬೋಂಡ ಮಿಡ್ಲ್ ಈಸ್ಟ್ ಫಾರ್ ಈಸ್ಟ್ ಅಂತೂ 100% ಮಲ್ಪುನಂಚಿನ ತಾಕತ್ತು ನಮ್ಮ ಗ್ರೂಪ್ಗುಂಡು ಆತ ಬರಲಿನ ನೆಟ್ವರ್ಕ್ ನಮ್ಮ ಮಲ್ತದ ಅಂಚ ಯಾನ್ ಈ ಸಂದರ್ಭ ಬಂಟ್ರವಾಣಿದ ವಿಶೇಷವಾದ ಐಕ್ಲ ಬಂಟ್ರ ಸಂಘವಲದಲ್ಲ ಕನೆಕ್ಷನ್ ಇಪ್ಪಂಡ ಬಂಟ್ರ ನಕ್ಲ ಅಚೀವ್ಮೆಂಟನ್ನು ಗುರುತಿಸವನಂತರ ಬಂಟ್ರವಾಣಿದ ಒಂಜಿ ನೆನೆ ಯಾನು ಇನಿ ನೆನಪು ಮಲ್ತೊಂದುಲ್ಲೆ ದಾಯಂತ ಪಂಡ ಬಹುಶಃ 4 ವರ್ಷ ದುಂಬು ಪಾಡು ಚೆಂದ ಸುಧಾಕರ್ 150 200 ಕೊರತೆ ಎಲ್ಲ ಅಜ್ಪ ವರ್ಷ ಕಂಚಿ ಒಂಜಿ ಮೂಲೆಗೆ ಬುರ್ದುಲ್ಲ ಎಲ್ಲ ಗುರುತಿಸುದು ಆಯರು ಅಂಚ 5 ಬುಕ್ಕ ನಮ್ಮನ್ನು ಮಾತೆಲ್ಲ ಗುರುತಿಸಬಾರು ಮುರಾಣಿ ಎಂಕ್ ಕರ್ನಾಟಕ ರಾಜ್ಯೋಡು ಅತ್ಯಂತ ಹೆಚ್ಚಿ ಬಾರಿ ರಕ್ತ ಕೊರ್ನಾಯೆ ಎಂದು ಪಂಡದ ಸನ್ಮಾನ ಮಲ್ತೇರು ಇನಿಕ್ ಸರಿಯಾದ ಒಂಜಿ ತಿಂಗಳು ದುಂಬು ಬಹುಶಃ ನುವೆ ಪೊರ್ತುಡು 14/6/2019 ಆನಿ ವಿಶ್ವ ರಕ್ತದಾನಿಗಳ ದಿನತ್ತಾಣಿ ಎಂಕ್ ಸನ್ಮಾನ ಮಲ್ತೇರು ಅವು ಕರಿದು 14/7/2019 ಎಂಕ್ ಬಂಟು ವೆಲ್ಫೇರ್ ಟ್ರಸ್ಟ್ ಅತಿಡು ಸನ್ಮಾನ ಒಂದುಂಡು ಈ ಸನ್ಮಾನನು ನಮ್ಮ ಅಂಚಿನ ಒಂಜಿ ಊರುಡು ಮಲ್ತಿನ ಅಂಚಿನ ಒಂಜಾತ್ ಸಾಧನೆ ಮಲ್ತಿನ ನಮ್ಮ ಸಮಾಜದ ಅಕಲುಲ್ಲೇರು ಹಿರಿಯ ಅಕಲು ಗುರು ಹಿರಿಯರುಲ್ಲೇರು ಸಮಾಜೋಡು ತೋಜು ಲೆಕ್ಕ ಮಲ್ತೇರು ನಮ್ಮನ್ನು ಓಲುಲ್ಲ ಅವು ಒವೇ ಫೀಲ್ಡ್ ಇಪ್ಪಡು ನಮ್ಮ ತೋಜುನಂಚಿನ ಕೆಲಸ ಮಲ್ತಿನಂಚಿನ ಪೂಜ್ಯರಿಗೆ ಪೂರ ಅರ್ಪಿಸ ಒಂದು ಎನ್ನ ಬಂಟ ಸಮಾಜದ ಮಾತ ಜವಣಿರು ನೆತ್ತೆರು ಕೊರ್ರ ದುಂಬರಡು ಬಯ್ಯ ಮುಟ್ಟ ಬೇತೆ ಕಾರ್ಯಕ್ರಮ ಉಂಡು ರಾತ್ರಿದ ಒನಸಾವಡುಂದಾಂಡ ನೆಕ್ಸ್ಟ್ ಕಾರ್ಯಕ್ರಮ ಬೇಗ ಆರಂಭ ಅವಡು ಐವನ್ರಿಗೆ ಸ್ವಾಗತನ ಬೈಕೊಂದು ಕುಲ್ಲೆ ಇಂಟರ್ನ್ಯಾಷನಲ್ ಬನ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಸ್ಥಾಪಕಾಧ್ಯಕ್ಷರಾಯಿನ ಸದಾನಂದ ಶೆಟ್ಟರ್ನ ಮದಿಪು ಸುಧಾಕರ್ ಐಕಲ್ಗೆ ಪಾತ್ರಲಕ್ಕ ಎಂಕ ಪಾತ್ರದಿರ ಅಂದು ಆರು ಕಾಲೇಜ್ ಪೋಯಿನ ಕಾಲೇಜ್ ಪಿದಾಯ ಪಾಡಿನ ಅಲ್ತದ್ದು MSW ಮುಟ್ಟ ಮಲ್ಪುನ ಮಾತ ಕಾರ್ಯಕ್ರಮ ಪಂಡೇರು ಭೂಮಸದ ಪಂಡೇರು
ಅಂಡ 57 ವರ್ಷದ ಜವನದ ಹುರುಪು ಭಾರಿ ಖುಷಿ ಆಪನು ಎಂಕುಲು ಸಮಾಜ ರತ್ನ ಯಾನೇ ಸಜೆಷನ್ ಮಲ್ತೀನಿ ಒಂಜಿ ಬಿರುದು ಕೊರ್ಕ ಅಂದು ಇಂಟರ್ನ್ಯಾಷನಲ್ ಬನ್ಸ್ವಾಲ್ ವಾರ್ದ ಬಿರುದು ಅಂತ ಮರ್ಯಾದೆ ಉಂಡು ದಾಲ ಕಾಸದೆ ತಂದು ಕೊರ್ಪಿನ ಬಿರುದತ್ತವು ಅಂಚನೆ ಕಾರ್ಯಕ್ರಮ ಭಾರಿ ಪೊರ್ಲಾವೊಂದುಂಡು ಅವತ್ತಂದ ಸದಾಶಯ ಪತ್ರಿಕೆ ಬಿಡುಗಡೆ ಅಂದು ಭಾಸ್ಕರ ನೇತೃತ್ವಡು ಅಂಚನೆ ತೀರ್ಥಹಳ್ಳಿ ವಿಶ್ವನಾಥ್ ಶೆಟ್ಟರು ಭಾರಿ ಪೊರ್ಮುದೇ ರೈಟ್ ಯಾವತ್ತುಂಡಲ್ಲಿ ನಾನು ಪ್ರಸಿದ್ಧ ಅವನೊಂದುಲ್ಲೇರು ಭಾಸ್ಕರ್ ಐಕಲು ಅಮೇರಿಕಾ ಹೋಗ್ಬೇರು ಅಂಚನೆ ನವನೀತ್ ಶೆಟ್ಟರು ಅಮೇರಿಕಾ ಹೋದು ಸುರುತ ಅನುಭವ ಆಗ್ಲಿಕ್ಕೆ ಸುರುತ ಅನುಭವನ ಮಾತ ಕೊರಿಯರು 4 ಸಾರಿ ಪಡುವಾಗ ಅನುಭವ ಬೇತನೇ ಆಗ್ಬೋದು ಅಮೇರಿಕಾ ಸುರು ಪೋನಾಗ ಅಮೇರಿಕಾ ಬಂಡ ಅಮೇರಿಕನೇ ಅಂಟುವಿನ ಎಂಚಿನಂದೇ ಗೊತ್ತಾಗೊಂದು 7 ಸಾಗರ ಕಡಪುನಾಗ ಫ್ಲೈಟ್ ಜಪ್ನಾಗ ನಮ್ಮ ಊರ್ದ ಫೋನ್ ನಂಬರ್ಲ ಮರಪುಂಡು ಅಂಚಿನ ದೇಶ ಅವು ಪೋಯ್ಲಕನೇ ಜೆಪ್ಪುಡು ನಮ್ಮ ಜಟ್ಲಾಗ್ ಒಂಜಿ ದಿನ ಜೆಪ್ಪರ್ನೇ ಅಂಡು ಮೋದಿನಂಚಿನಗಳು ಮಾತ್ರ ಜಪ್ಪಂದ ಕುಲ್ಲರ ಸಾಧ್ಯ ಖಾಲಿ ನೀರು ಪರ್ದು ಸಂಸದಗೆ ಭಾಷಣ ಕೊರೊಂಡ ಏತು ಮಲ್ಲ ಒಂಜಿ ತ್ಯಾಗ ಮಲ್ತಿನ ಒಂಜಿ ನರಮನೆ ಅದಪ್ಪು ಚಿತ್ತಣ್ಣನ ಒಂಜಿ ಈ ಜಾಗ ಏತು ನಂಗೆ ಸೂಟಾಪನ ಬಂದಂಡ ಏತು ಮಲ್ಲ ದೊಂಪ ಬಾಡೋಂದಂಡ ಏತು ಬಂಗ ಏತು ಸೇಂದೆದ್ದು ನೋಡ್ದೇರೆ ಬಯ್ಯದಾಗ ಈ ಕೋರ್ದಘಟ್ಟದ ಕೋರಿದೊಲ್ಲುನು ಐದು ಬಕ್ಕ ಕೋರ್ದ ಸುಕ್ಕ ಮಲ್ಪನು ಬಕ್ಕ ಗಂಗಸರ ಬರ್ಪವನು ಒಂದು ಮಾತ್ರ ಮಲ್ಲ ಬೇಲೆ ಚಿತ್ತಣ್ಣನ ಮಗೆ ಅಪ್ಪು ಕೆಮಿಗೊರೊಂದುಳ್ಳೆ ನಾನು ಹೂ ಮತ್ತು ಡ್ಯೂಟಿ ದಿಕ್ಕುನ ಗೊತ್ತುಜಿಂದು ಮಾತೆರೆಗಳ ಏನು ಉಡಲ್ ಜಿಂಗನ್ ಸ್ವಲ್ಪ ತಂದದೆ 12 ಪಾತ್ರೆ ಅಂತಾವ ಪಾದೆ ಅಜಿತ್ ರೈಕಲು ವಾ ಕಾರ್ಯಕ್ರಮಕ್ಕೆ ಪೋಪಿನಾಂಡಲ್ಲ ಒಂಜಿ ಶಾಲ್ ಪಾಡೊಂದು ಬರ್ಪೇರು ಬೊಕ್ಕ ಒರಪಾಡಿನ ಡ್ರೆಸ್ಸನ್ನು ಕೊಡೋರ ಪಾರ್ಜಿರಾರು ಫಂಕ್ಷನ್ ಇನಿ ಆರು ವಾ ಕಲ್ಲರ್ದ ಡ್ರೆಸ್ ಪಾಡೊಂದು ಬರ್ಪೇರು ಎಂದು ನಿಕ್ಕಲು SMS ಮಲ್ಪೋಡು ಖಾಲಿ ಕಲ್ಲರ್ ಪಾಂಡೆ ಅವು ಪ್ಯಾಂಟ್ ಶರ್ಟ್ ಬೊಕ್ಕ ಶಾಲ್ದ ಮೂಜಿ ಇತ್ತೆ ಮೂಜಿ ಕಲ್ಲರ್ ಅಂಡ ವೈಟ್ ಬ್ಲ್ಯಾಕ್ ಗ್ರೀನ್ ಅಂಚ ಆತ ಬಾರೆಂಡೆ ಅವು ಮೊಬೈಲ್ ನಂಬರ್ ಕೊರ್ಪೆ ಅದಕ್ಕೆ ಬಹುಮಾನ CS ಬಂಡಾರ್ಲು ತಯಾರು ಮಲ್ ದೀತೇರು 9449065133 9449065133 ಅವು ಜಗ್ಗಣ್ಣಾಗ ಹೋಗ್ಕೊಂಡು ಈ ಮೆಸೇಜ್ ಖಾಲಿ ಮೂಜಿ ನಿಖಲ್ನ ಪುದರ್ಪುರ ದಾಲ ಪಾಡೋಣ ಇಜ್ಜಿ ಮೂಜಿ ಕಲ್ಲರ್ ಪಂಡೆ ಅವು ಸುರುತ ಕಲ್ಲರ್ ಪ್ಯಾಂಟ್ದ ರಡ್ನೆ ಕಲ್ಲರ್ ಅಂಗಿದ ಮೂಜಿನೇ ಕಲ್ಲರ್ ಶಾಲ್ದ ಒಂದು ಸುರುತ ಸ್ಪರ್ಧೆ ಗೊತ್ತಾಂಡೆ ಬ್ಲ್ಯಾಕ್ ವೈಟ್ ಗ್ರೀನ್ ಅಂಚ ಆ ಕಲ್ಲರ್ ಬರಂಡೆ ಅವು ಏರು ಸರಿ ಉತ್ತರ ಕೊರ್ಪೆರ ಅಕೆಲೆಗೆ ಬಹುಮಾನ ಉಂಡು ಒಂದು ವೇಳೆ ಮೂಜಿಲ ಸರಿ ಇತ್ತಂಡ ಅಕೆಲೆಗೆ ಎಂಚಲ ತಿಕ್ಕೊಂಡು ಐಟ್ ರಡ್ಡು ಸರಿಯಾಡ ಏರ ತಿಕ್ಕಿಜಿಡ ರಡ್ನೆ ತಕೆಲೆಗೆ ಪೋಪುಂಡು ಒಂದು ಸುರುತ ಸ್ಪರ್ಧೆ ಈ ಕಾರ್ಯಕ್ರಮದ ಬೆರಿಕೆ ನಮ್ಮ ಒಟ್ಟೆ ಬಂಟೆ ಸ್ಪರ್ಧೆ ಆಮೇಲೆ ಜಗ್ಗಣ್ಣ ತಯಾರಾತೇರು ಇತ್ತೆ ಸುರುತ ಸ್ಪರ್ಧೆ ಅಡೆ ಅವಳು ಶುರು ಆಪುಂಡು ಅಂಚಾದ ಏರ್ಪುರ ಕೋರಿನ ಸ್ಪಾನ್ಸರ್ ಮಲ್ದೇರ ಅಕುಲು ಪೂರ ಅಡೆ ಪೋಡು ಕಾಂಡೇಟ್ ಬಯ್ಯ ಮುಟ್ಟ ಆಟಿಡೊಂಜಿ ದಿನ ಮಲ್ಪುವ ಬಾರಿ ಪೊರ್ಲಾಪುಂಡು ತೂದು ಬೋಡು ಮಧ್ಯಾಹ್ನ ಇಂಕ ಬ್ಯಾಂಗ್ಳೂರು ಬೋರ್ಡು ಐಕೆ ಯಾನ್ ಬಂಡೆ 6 ಬಂಡ್ತೀನಿ ಬಯ್ಯಡ್ ಬರೋಡು ಕೋರಿಕಟ್ಟ ಪುರ ಉಂಡು ಬರೀ ಎಡ್ಡೆ ನಾಟಿ ಕೋಳಿ ಪುರ ತಿಕ್ಕೊಂಡು ಐಕೆ ಯಾನ್ ಬಯ್ಯಡ್ ಬರ್ರೆ ಅಪ್ಪಜಿ ಮಧ್ಯಾಹ್ನ ಬತ್ತು ಬೋಪಾಯ್ತು ಬಂದು ಇತ್ತೆ ಬತ್ತಿನ ಮೂಲ ಬತ್ತು ತೂನಾಗ ಇದು ಬಯ್ಯಡ್ ಉಂದುಗಾನ ಅನಿಸುಂಡು ಅಂಡ ಇಂಕ ಪೋಡೆ ಹತ್ತಿಡೆ ಅಂಚಾದ ಬಾರಿ ಪೊರ್ಲು ಗಂಟದ ಒಂದು ಅರೇಂಜ್ಮೆಂಟ್ ಉಂಡು ಇತ್ತೆ ಇಂಕ ಕೋರಿಕಟ್ಟ ತೂಂದೆ ಬಾರಿ ಸಮಯ ಅಂಡೆ ಅಂಚ ಒಂದು ಕೋರಿಕಟ್ಟೆಲ್ಲ ತೋಡು ಎಂಗಡ ಮಾತೆಲ್ಲ ಬರ್ತದೆ ಕೋರಿಕಟ್ಟ ಪರ್ಮಿಷನ್ ಎತ್ತುಕೊರ್ಲೆ ಅನ್ಪೇರು ಇದು ವಾನ ಮಿನಿಟ್ ಕಟ್ಟು ಹೇಳಿದ್ರೆ ಎಂಕಲ ಒಂಜಿ ತೂಪುನ ಅವಕಾಶ ಆತಂಡೆ ಸದಾನಂದ ಸೆಟ್ರಿನ ಭಾಷಣ ಕೇಳಿ ಭಾರಿ ಖುಷಿ ಅಂಡೆ ಅಕ್ಕನ ಲೆಸಂಬರೊಟ್ಟ ಭಾರಿ ಭಂಗ ಬರ್ತಾರೆ ಅಂಡ ಒಂದು ಸಕ್ಸಸ್ಫುಲ್ ಪ್ರೋಗ್ರಾಮ್ ಆತಂಡೆ ನಿಖಲೆ ಮಾತಾಡಿ ಶುಭ ಕೋರುವೆ ಬೊಕ್ಕ ಬರ್ಸಲ ಬೈತೀನಿ ಟೈಮ್ ಸರಿಯಾದ ಆಟಿಡು ಒಂಜಿ ದಿನಕ್ಕೂ ಎಂಚ ಬೋಡ ಆನಮನಿದ ವಾತಾವರಣ ಎಲ್ಲ ಈ ಜಿಲ್ಲೆಡು ಉಂಡು ಒಂದು ಪಣಪುನ ಪಾತನ ಪಂಡಿದೆ ಆಟಿಡು ಒಂಜಿ ದಿನಕ್ಕೂ ಏನ ಶುಭ ಹಾರೈಕೆ ಮಲ್ಪೆ ಈ 5 ನಿಮಿಷದ ಟೈಮ್ ಉಂಟು ಆ 5 ತಾಳೆಯನ್ನು ಬೇಗ ಕಲಿಪೆರ ಕ್ಲೀನ್ ಆದ ಪೂರದತ್ತ ಕ್ಲೀನ್ ಆದ ಕಲಿಯುವುದು ಕಲೆಯನ್ನು ತುಳು ವಿನ್ನರ್ ಅದು ನೆಕ್ಸ್ಟ್ ರೌಂಡ್ ಕಲಿಪೆರ ನೆಟ್ಟೊಟ್ಟು ಮೂಜಿ ಆಜಿ ಎಡುಮ ಜನಟ್ಟು ಎಂಚಲ ಕೊಡಲಿ ರೆಡಿ 1 2 3 ಸ್ಟಾರ್ಟ್
ಬಾಲ್ ಬರೆದು ನಾನು ಉಚಿತ ಕಾಲಕ್ಕೆ ಕಟ್ಟೆ ಸ್ಟಾರ್ಟ್ ಮಾಡ್ತೀವ. ಕೈ ಜಾಗ್ರತೆ ಮಾಡ್ಬೇಕು. ಬಲೆ ಕಾಂಪಿಟೇಷನ್ ಪಂಚಾಗಿ 2 ಜನ ಕವರ್ ಬುಡ್ಲೆ ಅಂಚೆ ಕೆಳಗೈ ಇದ್ದ ಕೆಳಗೈ 5 ಒಟ್ಟು ಏತ ಪಚ್ಚಿರೋದು ಬರೋದಕ್ಕೆ ಗೆಸ್ ಮಾಡ್ತೀವಿ. ಮೆಸೇಜ್ ಮಾಡಿಕೊಂಡು ಸರಿಯಾದ ಉತ್ತರಕ್ಕೆ ಪ್ರೆಸೆಂಟ್ ಕೊಡ್ಬೋಣಮ್ಮ. ಮೊಬೈಲ್ ನಂಬರ್ ನಮ್ಮ ರಿಪೀಟ್ ಮಾಡ್ತೀನಿ. 9964 ప్రకటన చాలా తెలియదు. జాగ్రత్త ಮಾಡ್ಕೊಳ್ಳಿ. ఒక ಕೊಡುತ್ತಾದ ಕ್ಲೀನ್ ಆದ ಕೂಡುವುದು ಕೂಡ ಸೂರ್ಯ ಉಳಿತಾ ಇರೋದು ಕ್ಲೀನ್ ಆಗುತ್ತೆ ಕೂಡ ಅರ್ಧಂಬರ್ಧ ಉಳಿತಾ ಇರೋದು ಎಲೆಗಳು ಚೆಸ್ಟ್ ಒಂದು ರೀಚ್ ಆಗಿ ಕ್ಲೀನ್ ಆಗೋದು ಐದು ಮಗ ಕೊರಡೆಲ್ಲ ತೆಕ್ಕೊಂಡು ಕ್ಲೀನ್ ಆಗೋದು. ಅಂಚೆನ ಬೈಯದ ಕೊಟ್ಟು ಸಭಾ ಕಾರ್ಯಕ್ರಮ ಕಾಂಗ್ರೆಸ್ ಸಭಾ ಕಾರ್ಯಕ್ರಮ ಸುಧಾಕರ್ ಅಂಚೆನ ಬೈಯದ ಸಭಾ ಕಾರ್ಯಕ್ರಮ ಐದರಲ್ಲಿ ಸ್ಮಾರ್ಟ್ ಗಮನಕ್ಕೆ ಗಮನಿಸಿದ ಉಲ್ಲೇಖ ಬಂದಿದೆ. ದಾಸರಿಗೆ ಪಾದ ಅಚಿತ್ರಕ್ಕೆ ಲೆಕ್ಕಲ್ಲ ಪುಸ್ತಕ ಮುಗಿಯಲು ಉತ್ತಮವಾದ ಪಾಠಗಳು ಸುರೂಪ ಹ್ಯಾಂಡ್ ತಗಲ್ಲ 944903 ಬೆಳಕಾಯ್ದೆ ಇರ್ತೇನೆ 33 ಎಂಟ್ರಿ ಬೈದು ಬೆಳಕಾಯ್ದೆ SMS 906513 ಜಗಣ್ಣ ಏರ್ಪತ್ತದು ರಡ್ನೇ ಕಲರ್ ಶರ್ಟ್ ಮೂರನೇ ಕಲರ್ ಶಾಲ್ பத்து நம்பர் ஒஞ்சு கோரி மாதிரி குடஞ்சு கோரி 10 நம்பர் தான் ಅವ್ರು ಬಾಲ್ ಕಟ್ಟಿಟ್ಟು 10 ನಂಬರ್ ನಂಬರ್ ಸ್ಟಾಪ್ ಉಂಟಲೆ ಸಮಯ ಅಂಡು ತಾರೆ ಕಲಿಪಿನ ಸಮಯ ಅಂಡು ಕತ್ತಿ ತಿತ್ತಿದ್ದೇನೆ ಅಲ್ಲ ನನ್ನ ನೆನಪು ಸುಮ್ಮನೆ ಲಾಸ್ಟ್
ಅಲ್ಲೇ ಒಳ್ಳೆ ಒಳ್ಳೆ ಕಾರಣ ಕೋಳಿ ಪದ್ದೊಂದು ಬಲ ಇದೆ ಕೆಳಗೆ ಏನು ಕೂಡ ಕೋಳಿ ತೆಗೆದ್ರೆ ಅದು ಕೋಳಿ ಪದ್ದೊಂದು ಕಾರ್ಯಕ್ರಮ 1 2 3 ಸ್ಟಾರ್ಟ್. ಕೋಳಿದ ವಿನೋದ್ ಕೂಡ ಕಲೆಕ್ಟ್ ಬರೋದು. ಅವರು ತಾಯಿ ಕಲೆಪಿನ ಅಂತ ಮಹಿಳೆಯರಿಗೆ ಕೊಂಡೊಯ್ಯಲಿಕ್ಕೆ ಮಾಡ್ತಾರೆ. ಕೋಳಿ ಸೋಸಿ ಗಣೇಶ್ ಒಂದು ಕೋಳಿ ದೂರದ ಕೋಳಿ ಅವನಿಗೆ ಬದಲು ಬರ್ತದೆ ಒಂದೊಂದೇ ಕೋಳಿ ಇದೇ ಬೈಕಿನ ಕೋಳಿ ಪೂರ ಕೋಳಿ ಏನ ಕೋಳಿ ಯಜಮಾನರಿದ್ದರೆ ಔಷಧ ಕಲೆಗೆ ಬರ್ತದೆ. ಚಿತ್ತಣ್ಣನ ನಾನೊಂದು ಕೋಳಿ ಡಾಕ್ಟರ್ ರಮೇಶ್ ಶೆಟ್ಟರ್ನೊಟ್ಟಿಗೆ ರಮೇಶ್ ಶೆಟ್ಟರ್ನ ಕರ್ಪೊಲ್ಲೆ ಕೆಮ್ಮ ಇದೆ, ಚಿತ್ತಣ್ಣನ ಕೆಮ್ಮ ಇದೆ. ಒಂದು ಮೊಬೈಲ್ ವೇದಿಕೆಯಿಂದ ತಿರುವರು ಆ ಮೊಬೈಲ್ ಬಿಟ್ಟರೆ ಥ್ಯಾಂಕ್ಸ್ ಏನೋ ಇಡೀ ಗಡಿಯಲ್ಲಿ ಕೋಳಿದೊಟ್ಟಿಗೆ ಸೆಲ್ಫಿ ತೆಗೆದುಕೊಳ್ಳೆ. ದಯಮಾಡಿ ಏನಾರ 3 ಜನ ಸೇರಿದ್ದು ಅಂಚನೆ ಚಿತ್ತಣ್ಣನ ಗೆಸ್ಟ್ನ ಕೆಳಗೆ ಮಾತ್ರ ಇಂಥ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡಿರುವ ಅವಕಾಶ ಸಾರ್ವಜನಿಕರಿಗೆ ಚಿತ್ತಣ್ಣನ ಕೋರಿದರೆ ಆ ನೆಟ್ಟ ಚಿತ್ತಣ್ಣನ ಬ್ಯಾಟರಿ ಚಿತ್ತಣ್ಣನ ಪಂಚಣಿಗೆ ಉಳ್ಳಾಲದ ಜಿತೇಂದ್ರನ ಉರಿಯೇ ತಯಾರಾವನು ಪಂಚಾಣಿ ಒಕ್ಕ ಉರಿ ಇತ್ತ ಬಾರಿ ಅಡ್ಡಂತ ಬಲೆ ಕೋಳಿದ ಓನಲ್ಲ ಅವರಿಗೆ 12,000 ರೂಪಾಯಿ ಕೊಟ್ಟು ಕೋಳಿದಲ್ಲೇ ಒಕ್ಕ ಕೋಳಿ ಬರೋದು ಕಾರ್ಯಕ್ರಮ. ಈ ಊಟಕ್ಕೆ ಬೈದಿನಲ್ಲಿಗೆ ಒಬ್ಬರ ಇಂಟರ್ನ್ಯಾಷನಲ್ ಫಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಪರವಾದ ಸ್ವಾಗತ ಮತ್ತೊಂದಲ್ಲ ಈ ಸದಾನಂದ ಶೆಟ್ಟರ್ನ ನೇತೃತ್ವದ ಇಂಟರ್ನ್ಯಾಷನಲ್ ಫಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಅದೇ ಜನ ಕೋರಿತಾ ಇರಬಹುದು. ಇದು ಚಿತ್ತಣ್ಣನ ಬೊಕ್ಕ ಚಿತ್ತಣ್ಣನ ಕಾಳೆಗಡ್ಡೆ ಆಮೇಲೆ ರತನ್ ಬೊಕ್ಕ ಶಿವಾನಂದ ಜಗನ್ನಾಥ್ ಶೆಟ್ಟರ್ ಇರಿತ ಮರಿಯದ ಮಿಲದ ನಡು ರಾತ್ರಿದ ತಮ್ಮನಗೆ ಅರ್ಪುಣ ಕೋರಿದ ಸಂಖ್ಯೆ ಏನು SMS ಅಂದ್ರೆ 33 ಸುಪ್ರೀತಕ್ಕ ಒಳ್ಳೆ ಸುಪ್ರೀತಕ್ಕ ಬೊಕ್ಕ ಸುನೀತಕ್ಕ ನಿಗಲ ಕೋರಿ ರತ್ನೆ ನೋಡು ಕಾದು
ಒಳ್ಳೆಯದು. ಸುನೀತಾಕ ಒಳ್ಳೆಯದು. Nine 65133 ತಮ್ಮನಿಗೆ ಅರ್ಪಣ ಕೋರಿವೆ. ಅವರ ಇವತ್ತು ದಿನ ನಮ್ಮ ಮಗಳು ನಮ್ಮ ಕಚಿಪುರ ಮಯ್ಯ ಒಟ್ಟು ಏಸು ಹೋಗಿ ಬಂದು ಒಂದು ಉತ್ತರ ಕೊಡುವರು ವಿಶೇಷವಾದ ಚಿತ್ರ ಪರಿಣಾಮವನ್ನು ಖಂಡಿತವನ್ನು ಕೊಡ್ತಾರೆ. ಏನ ಖುಷಿನ ಸುಪ್ರೀಂ ಕೋರ್ಟ್ ಡಾಕ್ಟರ್ ಬಕ್ಕ ಹರೀಶ್ ಶೆಟ್ಟಿ ಜಪ್ಪಿನ ಮಗಳು ಆನಂದ್ ಗೋಲ್ ಬೈದಿದೆ. ಅಚ್ಚಾ ಹರೀಶ್ ಶೆಟ್ಟಿ ತುಕ ಏನು ಲಾಸ್ಟ್ ಮುಂದೆ ಹೋಗ್ಬೇಕು ತುಕ. ವೆರಿ ಗುಡ್ ತುಕ ಗಟ್ಟಿಲ್ಲ ಇದೆ ಕೂಡ ತಿತ್ತು ಬಂದು ಬರೇಚಿ ಅಂಚನೆ ಮಾತಾಡು ಕೈ ತಿತ್ತು ಬಂದ ನೀರುಳ್ಳಿ ರೆಡಿ ಉಂಟಾ? ನೀರುಳ್ಳಿ ಪೂರ್ಣ ಬಂತ ನೀರುಳ್ಳಿ ಪೂರ್ಣ ಕಾಂಬಿನೇಷನ್ ಸ್ಟಾರ್ಟ್ ಮಾಡ್ತಿಲ್ಲ. ರೆಡಿ 1 2 3 ಸ್ಟಾರ್ಟ್. ಕೈ ತಿಕ್ಕೊಂಡು ಬರಚ್ಚಿ ಲಾಸ್ಟ್ ಮಟ್ಟ ಒಂದು ಅಂಚನೆ ಸ್ಟಿಲ್ ಕೂಡ ಅಂಚನೆ ಏನ್ ಕೈ ತಿಕ್ಕು ಕ್ಲಾಪ್ ಬಂದ್ರೆ ಈ ಜೋಗ ಇಲ್ಲಿ ಕೊಟ್ಟಿದೆ ಸುತ್ತ ಭಾರಿ ಗಟ್ಟಿಲ್ಲ ಈ ಜೋಗರು. ಲಾಸ್ಟ್ ಮಟ್ಟ ಉತ್ತಿನಾದ್ರು ತಿನ್ನ ಲಾಸ್ಟ್ ಮಟ್ಟ ಉತ್ತಿನಾಗಿರೆಗೆ ಎದುರು ಚೇಂಜ್ ಮಾಡ್ಬಾರದಿ ತಿಳಕ್ಕೆ ನೋಡು. ವಾ ಕ್ಲಾಪ್ ನೀರು ಕೊಡುವ ಒಂದೇ ಆಗ್ಬೋದು ಒಂದು ಸೆಕೆಂಡ್ ಅಭಿಪ್ರಾಯ ಮೂರದೆಲ್ಲ ಕೊಚ್ಚು ಈಗ ಗೊತ್ತಿಲ್ಲ ನೀವು 3 ದಿನ ಕೊಡು. ಮೊದಲೇ ಫೈನಲ್ ತುಕ ವಾ ಒಂದು ನಿಮಿಷ ಇತ್ತ ಮಗಳ ಕಾಂಪಿಟೇಷನ್ ಏನು ಎತ್ತರ ಎಸ್ ರೆಡಿ ಎತ್ತರ ಜೋಗಿ
ಸರಿ ಏನು ತೊಳಿಲಿಲ್ಲ ಆ ಜೋಗುಡು ಜೋಗುಡು ಎದುರು ರೈಟ್ ರೈಟ್ ಅವರು ಚಪ್ಪಾಳೆ ತಂತಾರೆ ಅವ್ರು ನಿಲ್ಲಿಸುವ ತನಕ ನೀವು ಕೆಳಗೆ ಇಳಿಸಬೇಕು ಕೊಡುವ ಈಗ ಯಾರು ಸೋಲುದುಂಟು ಅವರನ್ನು ಸೋಲುದ ನೀವು ಸೋಲುದ ಅಂತ ಅವ್ರು ಫ್ರೆಂಡ್ ಅಲ್ಲೇ ಕಿಲೋಮೀಟರ್ ಜೋಗ ಕ್ಲಾಪ್ ಹಾಕಿ ಇದು ಕ್ಲಾಪ್ ಮಾಡಿ ಚಪ್ಪಡಿ ಚಪ್ಪಡಿ ರೂಪಕ್ಕ ಇರೋದು ಜೋಕೆ ತಾನೇ ವೆರಿ ಗುಡ್ ಚಪ್ಪಾಳೆ ಕೆಲವರು ಗುರ್ತಂದು లేదు ಕೆಲವರು ಕಂಬಕಂದು లేదు ಟಾಯ್ಲೆಟ್ ಇದೆ ಎಸ್ ಮುಂಚೆನ ఎట్లా ఉంది పండు కాంపిటీషన్ ఆంజోకి ఆనంద ఆనూపుర ఆనే చెప్పడం ఆనూపుర పెళ్ళి ఆనే వెరీ గుడ్ ಮಗಳ ಪರ್ಫಾರ್ಮೆನ್ಸ್ ಸತ್ಯಪ್ರಸಾದ್ ಹಿರಿಯ ಸ್ಥಾಪಕರ ಸದಸ್ಯರು ಪುಟ್ಯಣ್ಣೆ ಪುಟ್ಟಣ್ಣವರ ಅಭಿಪ್ರಾಯ ರೇಖಾ ಕೋಡಿಕಲ್ ಪುಟ್ಟದೆ ಎಷ್ಟನೇ ಕ್ಲಾಸ್ ಕ್ಲಾಪ್ ಬೇಡ ಮ್ಯೂಸಿಕ್ ಇಚ್ಚಿ ನೋಡ್ಲಿ ಮತ್ತೆ ಬರ್ತೀವಿ ಒಂದು ತಾರೆಯ ಭವಿಷ್ಯ ತಾರೆಯ ಅಂಚನೆ ಇತ್ತಿಂದ ಇನಿ ಬಯ್ಯದ ಕೋರ್ದ ಗಂಜಿಪ್ಪು ಕಾಲ ಅಂತ ಜಾಸ್ತಿ ಇತ್ತೆ ಬಯ್ಯ 50 ಕೋರಿಗಿಂತ ಜಾಸ್ತಿ ಹೋಗ್ಬೋದು ನೆಕ್ಸ್ಟ್
ಬರ್ಚಿಂಡ ಪೋಲೆ मुझे जनपुना ನೆಂಟರು ಎರಡು ಒಲಿಯ ಪೋಟ ರಜನ ಪ್ರೈದು ಎರಡು ಒಲಿಯ ಪೋಟ ರಜನ ಪ್ರೈದು ಕ್ಲಾಪ್ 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 ಜೋರ್ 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 ವಾಹ್ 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 ಭಂಡಾರವಲ್ಲಿ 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 ಅವು ಫಸ್ಟ್ ಅವು ಫಸ್ಟ್ ಇದು ನೀನು ಫಸ್ಟ್ Yes, next. I don't know. Bella, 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 bella. One minute. Mula, mula. Itu aja. Nena aja. Kulle, kulle, kulle. Itu na. Yes, one minute. ಅದೇ ಗಣೇಶ್ ನಲ್ಲಿ ಅದು ಬೆಳಕಾಯಿ ಗಂಟು ಬರಲಿ ಗಮನ ಇರುತ್ತೆ. ಹಲೋ ಹಲೋ ಬೆಳಕಾಯಿ ಗಂಟು ಬಿಸಿಲು ಬೆಳಗ್ಗೆ ಬರಲಿ ಉಪನಾಥ ಆಮೇಲೆ ಎಸ್ ಅಲ್ಲ ಏನಾಗ ಇದೇ ಹೇಳಿ ಒಟ್ಟು 1 2 ಆ ಕನ್ನ ಬಚ್ಚಿಲ್ಲ ಬಾಡು ಮೊಕ್ಕ ಅಂದ್ರೆ ಮೂಲು ಒರೇ ಕಮಿಟಿದ ಒರೇ ಬಲ್ಲಿಟ್ಟಿಗೆ ಸಪರೇಟ್ ಮಾಡ್ತಾರೆ ದುಂಬು ಹೊರ ಕೌಂಟ್ ಮಾಡ್ತಾರೆ ಎಕ್ಸ್ಟ್ರಾ ಆಯ್ತಿಲ್ಲ ಜುಟ್ಟು ಮಾಡ್ತಾರೆ ಅವೇ ಅವು ಮೊಕ್ಕ ಮೊಕ್ಕ ಅವಸರ ಹೋಗಿ ಕೈ ತಿಕ್ಕುವರದಲ್ಲಿ ಕೃಷ್ಣ ಕೃಷ್ಣ ಐಟಮ್ ಬೇರೆ ಜನ ಪೋಲೆ ಅಲ್ಲ ಮನಸ್ಸೆಲ್ಲ ಗೊಂದಲ ಓಡಿಗೆ ಐಟಮ್ ಮತ್ತೆ ಕ್ಲೀನ್ ಮಾಡಿದೆ ಮನಸ್ಸು ತಯಾರಾಗ್ತದೆ. ಎಜ್ಜುಮಿಂಚಿನ ಸ್ಪರ್ಧೆಯಲ್ಲಿ ಪಾಲ್ಪಡಿದ ಮಿಂಚಿನವಲ್ಲೇ ಎಜ್ಜುಮಿಂಚಿನ ಕಾಂಪಿಟೇಷನ್ ಬಲೆ ಬಲೆ ಅಣ್ಣ ಬಲೆ ಬಲೆ ನವನಿತಣ್ಣ ನವನಿತಣ್ಣ चार चार कर ले चार
ಫಸ್ಟ್ ಸೆಕೆಂಡ್ ಕೋಮಲ್ ಕೋಮಲ್ ರೈ ಬರ್ಬತ್ತೆ ಇಡ್ಲಿ ಪಿರಬಲೆ ಅಂತೆ ಪಿರಬಲೆ ಕಾಂಪಿಟೇಷನ್ ರದ್ದು ನಿಮಿಷ ಟೈಮ್ ಒಂಜಿ ಫಾಸ್ಟ್ ತಿರುಪಿನ ದಿವಳಿ ಅತ್ಯಂತ ಹೈಯೆಸ್ಟ್ ತಿರುಪಿನ ದಿವಳಿ ರಡ್ಡು ನಿಮಿಷಡ್ ಹೈಯೆಸ್ಟ್ ಇಡ್ಲಿ ತಿರುಪೇರು ಅಗಲಿಗೆ ಎಕ್ಸ್ಟ್ರಾ ಇಡ್ಲಿನ ಆಮೇಲೆ ಐಂಪದಲ್ಲಿ ಪ್ಲೇಟ್ ಉಂಟು ಪ್ಲೇಟ್ ಉಂಟು ಪ್ಲೇಟ್ ಉಂಟು ಪ್ಲೇಟ್ ಅಂದರೆ ಒಲಿಂಪಿಯರ್ ನಾನು ಬದಲಿ ಒಲಿಂಪಿಯರ್ ನಕಲು ಐದು ಭಾರತ ನೋಡು 2 ಸೆಕೆಂಡ್ ಉಂಟು ಎಸ್ ಸ್ಟಾಪ್ ಫಿಫ್ತ್ ಪಾತ್ರದಲ್ಲಿ ಫಿಫ್ತ್ ಬೋರ್ಡ್ನ ಡಿಸ್ಕ್ವಾಲಿಫಿಕೇಶನ್ ಆಗ್ತದೆ ಖಾಲಿ 1 ನಿಮಿಷ ಇದೆ 1 ನಿಮಿಷ ಅಂತ ನನ್ನ 10 ಸೆಕೆಂಡ್ ಉಂಟು 10 ಸೆಕೆಂಡ್ 10 ಸೆಕೆಂಡ್ ಉಂಟು ನನ್ನ 30 ಸೆಕೆಂಡ್ ಉಂಟು ಸ್ಟಾಪ್ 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 ಅಂತ ಒಕ್ಕ ಹೊರಮರ ಇದ್ವಿ ಸಮೀಪ್ ಫಸ್ಟ್